ನಮಸ್ಕಾರ ತುಳು ತುಡರ್ ಪಾತ್ರ ಕತೆಕ್ ನಿಖಿಲ್ ಮಾತಿರಲ್ಲ ಮೋಕೆಡು ಎದುಕೊನ್ವೆ ಇನ್ನಿತ್ತ ಈ ಒಂಜಿ ತುಳು ತುಡರ್ಡ್ ಎಂಕಲ್ ತುಳುನಾಡದ ಅಮರ್ ವೀರರ್ನ ವಿಚಾರ ಪಾತ್ರರಲ್ಲ ಈ ಒಂಜಿ ವಿಚಾರಡ್ ಇನಿ ನಮ್ಮೊಟ್ಟಿಗೆ ಪಾತ್ರರೆ ರಘು ಧರ್ಮಸೇನ ಇನಿ ಇಂಗ್ಲ ಮನ್ಲ ಭಿನ್ನಿರಾದ ಇಂಕಲ್ನ ಈ ಒಂಜಿ ಪಾತ್ರಕತೆ ಚಾವಡಿರುಳ್ಳೇರು ಯಾನು ಮಾತ ವೀಕ್ಷಕರನ್ನ ಪರವಾದ ಅರೇನು ಬಾರಿ ಮೋಕೆಡು ಈ ಒಂಜಿ ಪಾತ್ರಕತೆಗೆ ಎದುಕೊನ್ವೆ ನಮಸ್ಕಾರ ಸರ್. ರಘು ಧರ್ಮಸೇನ ಮೇರೆ ಬೆಳ್ತಂಗಡಿದ ಬಂಗಾಡಿದ ಸತ್ಯ ಸಾರಮಾಣಿ ಮೂಲ ಕ್ಷೇತ್ರ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯಾದ ಕಾರ್ಯನಿರ್ವಹಣೆ ಮಂತದುಲೇರು ಅಂಚನೆ ನಮ್ಮ ತುಳುನಾಡದ ದೈವಾರಾಧನೆ ಪಕ್ಕ ದೈವಾರಾಧನ ಒಟ್ಟಿಗೆ ಈ ಒಂದು ದೈವಾರಾಧನೆದ ಚಾಕರಿ ಮಲ್ತಂದುಪ್ಪನ ಸಮುದಾಯಲುಂಟು ಆ ಸಮುದಾಯದಕ್ಕಲ್ನ ಸಾಮಾಜಿಕ ಸ್ಥಿತಿಗತಿ ಪಕ್ಕ ಒಟ್ಟು ಒಂಜಿ ಈ ಒಂಜಿ ಸಮುದಾಯದ ಅಕಲ್ನ ಆರ್ಥಿಕ ಶೈಕ್ಷಣಿಕ ರಾಜಕೀಯ ಈ ಮಾತ ಇನ್ನೆಲ್ಲ ಎಡ್ಡೆ ಪೊಲಬುಪ್ಪನಾರು ಎಡ್ಡೆ ತೆರಿತನಾರು ಎಡ್ಡೆ ಅಧ್ಯಯನ ಮಾಡ್ತದನಾರು ಇನಿ ಆರು ನಮ್ಮೊಟ್ಟಿಗೆ ಪಾತ್ರನ ಪೊರ್ತರು ಯಾನ ಪಲ್ಲೆಕನೆ ತುಳುನಾಡದ ಅಮರ್ ವೀರರು ನಮ್ಮ ಸಾಮಾನ್ಯವಾದ ಬಾರಿ ಮಲ್ಲ ಮಟ್ಟದ ಕೋಟಿ ಚೆನ್ನಯ್ಯರನ್ನ ಪದರ್ಕೆಂದುಪ್ಪ ಅದೊಂದು ತಂಚಿಕೊಂಡ ಕಾಂತ ಬಾರೆ ಬುಧ ಬಾರೆನ ಪದರ್ಕೆಂದುಪ್ಪ ಆಂಡ ನಮ್ಮ ಒಟ್ಟಿಗೆನೆ ನಮ್ಮ ನಡುಟೆ ನಮ್ಮ ತುಳುನಾಡಡೆ ಕಾನದ ಕಟ್ಟದಿರುತ್ತೇರು ಅಕಲ್ನ ಚರಿತ್ರೆದಾನೆ ಅಕಲ್ನ ಆರಾಧನೆ ಎಂಚ ಈ ವಿಷಯ ನಮಕ್ ಮಾಹಿತಿವಂತೆ ಕಡಿಮೆ ಆಯ್ತಾ ಒಟ್ಟಿಗೆ ತೂಪುಣಂದಾಂಡ ಮುದ್ದ ಕಳಲ ಮಿಕ್ಕಲ್ನ ಒಂದು ಆರಾಧನದ ವಿಷಯ ಎಲ್ಲ ಮಾಹಿತಿಲು ಕಡಿಮೆ ನಮ್ಮ ಕೊಟ್ಟಿ ಚೆನ್ನೈರು ಬಂದಾಗ ಬೈದೇರ್ಲೊಂದು ಪನ್ಪ ಮುದ್ದ ಕಳಲ ಬಂದಾಗ ಮುಗೇರ್ಲು ಅಂಚನೆ ಕಾನದ ಕಟ್ಟದ ಬಂದಾಗ ಕಂಬೇರ್ಲೊಂದು ಪನ್ಪ ಅಂದು ಬೇತೆ ಬೇತೆ ಸಮುದಾಯದ ನೆಲೆಡ್ದು ಬತ್ತನ ಅಂಚಿತ್ತನ ಒಂಜಿ ಆರಾಧನೆ ಬತ್ತನ ಆ ಸಮುದಾಯದ ಬತ್ತನ ಅಮ್ಮರ್ ವೀರೇರ್ನಾಕಲು ಈ ನೆಲೆಟ್ಟು ಏನಂಕ್ಲೆ ನೀ ಪಾತೆರಂದು ಪೋನಾಗ ಈ ಎರಡು ಮೂಜಿ ಬೇತೆ ಬೇತೆ ಆಯ ಮಾಡಂಕ್ಲೆ ಪಾತಿರಲ್ಲ ಉಲ್ಲೆ ಯಾನು ರಘು ಧರ್ಮಸೇನ ಯಾನು ಪಲ್ಲೆಕನೆ ಅರ್ನ ಅಧ್ಯಯನ ಬೊಕ್ಕ ಅರ್ನ ಕಾಳಜಿ ಬೊಕ್ಕ ಅರ್ನ ವಿಮರ್ಶಾ ದೃಷ್ಟಿಕೋನ ಒಂತೆ ಬೇತೆನೆ ಆದ ಉಂಟು. ಸೊ ಆ ಸಂದರ್ಭಡ್ ಒಂಜಿ ಎಡ್ಡೆ ರೀತಿದ ವಿಚಾರ ವಿಮರ್ಶೆ ಮನ್ಪೊನಂಚಿತ್ತನ ನಮ್ಮ ಆರಾಧನೆಯನ್ನು ನಮ್ಮ ಒಟ್ಟೊಟ್ಟಿಗೆ ದೀವಂತು ನಮ್ಮೊಂಜಿ ಒಟ್ಟು ಆ ಒಂಜಿ ಆರಾಧನೆದ ಪರಂಪರೆ ಅಥವಾ ಆಯ್ತನ ಒಂಜಿ ಹಿನ್ನೆಲೆಯನ್ನು ಮಾತ ಒಂಜಿ ವಿಚಾರ ವಿಮರ್ಶೆ ಮಂತದ್ದು ಪಾತ್ರೆನ ಅಂಚಿತ್ತ ಏನಿತ್ತ ಈ ಪಾತ್ರಕತೆ ನಾನು ರಘು ಧರ್ಮಸೇನ್ರೆ ನಾನು ಎರಡ ಸುರುಕಾದ ನಮ್ಮತ್ತೆ ಈ ಪಾತ್ರಕತೆಯನ್ನು ಸುರು ಮನ್ಪನಾಗ ಮತ್ತು ಈ ಅಮರ್ ವೀರರಂದು ನಮ್ಮ ಪನ್ಪ ಅವಳಿ ವೀರರು ಮೆಕ್ಕಲ್ನ ಈ ಒಂಜಿ ಚರಿತ್ರೆ ಅಪ್ಪು ಅತ್ತಂಡ ಆರಾಧನೆದ ವಿಚಾರಕ್ಕೆ ಬಂದಾಗ ಒಂಜಿ ಮಲ್ಲ ಮಟ್ಟದ ಜನಪ್ರಿಯತೆ ಎಂದು ಬಂದಾಗ ಯಾನು ಸುರುಕೆ ಪಲ್ಲೆಕ ಕೋಟಿ ಚೆನ್ನೈಯರೇ ನಮಗೆ ಮಲ್ಲ ಒಂದು ಐಕಾನ್ ಬಂದ್ಪದ ತುರುಟು ಅದು ತೋಜುವೇರು ಈ ರೀತಿಯ ಒಂಜಿ ಜನಪ್ರಿಯತೆ ಬರಿಯರೆ ಕೋಟಿ ಚೆನ್ನೈಯರು ಬತ್ತೇರು ಆಂಡ ಕಾನದ ಕಟ್ಟದೇರು ಬತ್ತಚೇರು ಯಾನು ಇದಕ್ಕೆ ಕೋಟಿ ಚೆನ್ನೈಯರಿಗೆ ಇಂಚ ಬರಿಯರೆ ಸಾಧ್ಯ ಆಂಡು ಒಕ್ಕ ಕಾನದ ಕಟ್ಟದೇರು ದಾಯಿಗೆ ಬರಿಯರೆ ಸಾಧ್ಯ ಆಯ್ಚಿ ಮಲ್ಲ ಮಟ್ಟಡು ದಾದ ಬಂದ್ಪರೇರು ಕೋಟಿ ಚೆನ್ನೈಯರ್ನ ಇತಿಹಾಸದ ಪಿರಾವಡು ಆ ಸಮುದಾಯ ಭಾರಿ ಪ್ರಜ್ಞಾವಂತ ಸಮುದಾಯವಾದ ನಾರಾಯಣ ಗುರು ಚಳವಳಿದ ಇನ್ನೆರಡು ಬತ್ತೇರ. ಸೊ ನಾರಾಯಣ ಗುರು ಚಳವಳಿ ಎಪ್ಪ ತುಳುನಾಡಿಗೆ ಎಂಟ್ರ್ ಆಪ್ನ ಆ ಸಂದರ್ಭಡು ಕೋಟಿ ಚೆನ್ನೈರು ಮಲ್ಲ ಏಕನಾದ ಆ ಸಮುದಾಯ ದರ್ತ ಬತ್ತಂಡು ಆ ಸಂದರ್ಭಡು ಮಾಂತ ರೀತಿದ ಸಾಹಿತ್ಯ ನಾಟಕ ಈವನ್ ಯಕ್ಷಗಾನ ಈವನ್ ಪಕ್ಕದ ಕಾಲಕ್ಕೆ ಹೊಸ ಕಾಲಕ್ಕೆ ಬಂದಾಗ ಸಿನಿಮಾ ಒಂದು ಪೂರ ಬೈದಿಡು ಅದ್ರ ಜೊತೆಗೆ PhD ಅಧ್ಯಯನಗಳು ಆಯ ಯೂನಿವರ್ಸಿಟಿ ಮಟ್ಟಡು ಅಧ್ಯಯನ ಪೂರ ಆಯ. ಸೊ ಆ ಲೆವೆಲ್ಡು ಒಂಜು ಬಾರಿ ಮಲ್ಲ ಏಕನಾದ ಇಡೀ ತುಳುನಾಡು ಮಾಂತ ಸಮುದಾಯಲು ಆರಾಧನೆ ಮಲ್ಪನ ಪ್ರೀತಿ ಮಲ್ಪನ ಮೋಕೆ ಮಲ್ಪನ ಒಂಜಿ ಏಕನಾದ ಎಮರ್ಜ್ ಆಪೆರು. ಸೊ ಆ ಐಕ್ ಕಂಪೇರ್ ಮಲ್ತನ ಹೋಲಿಕೆ ಮಲ್ತನ. ಸೊ ಇತರ ಕನ್ನಡದಿರಾದಿಪ್ಪು ಬೇತೆ ಅವಲಿ ವೀರರ್ನ ಹಿನ್ನೆಲೆಡು ಈ ಕೆಲಸ ಕಾರ್ಯಗಳು ಆತಜ ಆ ಸಮುದಾಯ ಎಲ್ಲ ಪ್ರಜ್ಞಾವಂತಿಕೆ ಎಲ್ಲ ಒಂತ ಕೆಲಸ ಮಾಡ್ತಿಜಿ ಆಯ್ತು. ಜೊತೆಗೆ ನಮ್ಮಂಜಿ ಮಲ್ಲ ಕಾರಣ ಉಂಡು ಅಂಬೇಡ್ಕರ್ ಚಳವಳಿ ದಕ್ಷಿಣ ಕನ್ನಡ ಭಾರಿ ಮಲ್ಲಡು ಎಮರ್ಜ್ ಆನಾಗ. ಸೊ ಈ ಭೂತಾರಾಧನೆ ದೈವಾರಾಧನೆ ವೀರರ ಆರಾಧನೆ ಒಂದು ಪೂರ ಮೌಢ್ಯ ಪಂತ್ನ ಲೆವೆಲ್ಗೆ ಇಂದೇ ಸಮುದಾಯಲು ಕೊನದು ಉಂಟವ ತನ್ನ ಸ್ವಂತ ಆಚಾರ ವಿಚಾರನು ಪೂರ ಮೌಢ್ಯ ಪಂತ್ನ ಲೆವೆಲ್ಗೆ ಒಂಜಿ ತೀರ್ಮಾನಗಳು ಬೌದ್ಧಿಕ ತೀರ್ಮಾನಗಳು ಒಂದು ರಾಷ್ಟ್ರ ಮಟ್ಟದ ತೀರ್ಮಾನಗಳು ಅಂದು ಪರ್ಟಿಕ್ಯುಲರ್ ದಕ್ಷಿಣ ಕನ್ನಡದ ಕರ್ನಾಟಕದ ಸಾಮಾಜಿಕ ಚಳವಳಿದ ತೀರ್ಮಾನಗಳು ಅಂದು
ಪರ್ಟಿಕ್ಯುಲರ್ ದಕ್ಷಿಣ ಕನ್ನಡದ ತುಳುನಾಡದ ಸಾಮಾಜಿಕ ಚಳವಳಿದ ತೀರ್ಮಾನಗಳು. ಸೊ ಆ ತೀರ್ಮಾನಗಳು ಈ ಅವಲಿ ವೀರ್ಯರನ್ನು ಅಗ್ಲ ಹಂಚಿ ಬಾರಿ ಮೋಕೇಡು ಅಥವಾ ಅಧ್ಯಯನದ ಹಿನ್ನೆಲೆ ತೂಪಿನ ಕೆಲಸಗಾರದ ಒಂದು ತೊಡಕು ಒಂಜಿ ತೊಡಕು. ಸೊ ಈ ಈ ಇಂಚಿಪ್ಪ ಇಂಚಿಪ್ಪ ತೂನಗ ಒಂತೆ ಪ್ರಸರಣ ಪ್ರಚಾರ ಒಂತೆ ಮಲ್ಲ ಮಟ್ಟ ಒಂದು ತಿಲಕ ತೋಜೊಂದುಂಡು ತೋಜುಂಡು. ಸೊ ಅವು ಇಂಚ ರೀತಿದ ಒಂಜಿ ಪೆರೊಂಜಿ ಸ್ಥಿತಿ ಅಂತ ರಾಂಡ್ ಅವೇ ಒಂಜಿ 30 ವರ್ಷ ಕರ್ನಾಟಕಡು ಸಾಮಾಜಿಕ ಚಳವಳಿ ತುಂಬ ಪೀಕ್ ಹಿಡಿಪುಂಡು, ತುಂಬ ಪೀಕ್. ಸೊ ಇತ್ತೆ ಅವು ತುಂಬ ಕೆಲ ಹಂತವು ಬರ್ತದೆ ಸೆಟ್ಲ್ಡ್ ಆದ ಮಾಂತ ವಿಚಾರನು ತೂಪನ ಸ್ಥಿತಿ ಬೈದುಂಡು ಬೌದ್ಧಿಕವಾದ. ಈವನ್ ಸಿದ್ಧಲಿಂಗರು ಕೂಡ ಸಿದ್ಧಲಿಂಗರು ಭಾರಿ ಮಲ್ಲ ಮಟ್ಟದ ಚಳವಳಿ ಕೊನೋಪೇರು ಆರ್ಲ ದೆನ್ ಬೌದ್ಧಿಕವಾದ ಕೆಳ ಅಂತ ಬರ್ತದೆ. ನಾವು ಸೆಟ್ಲ್ಡ್ ಆದ ಒಂದು ವಿದ್ಯಮಾನವನ್ನು ಫೆನಾಮಿನವನ್ನು ತೋಡು ಮನ್ಪೇರು. ಈವನ್ ಆರ್ನ PhD ಥೀಸಿಸ್ ಜಾನಪದ ದೈವಲ್ನ ಬಗ್ಗೆ ಆರ್ನ ಥೀಸಿಸ್, ಜಾನಪದ ದೇವತೆಗಳು ಒಂದು ಹೆಚ್ಚಿನ ಒಂದು ಥೀಸಿಸ್. ಸೊ ಆರ ಅಪಗನೆ ಆ ಜಾನಪದ ದೇವತೆಗಳ ಬಗ್ಗೆ ಅಧ್ಯಯನ ಮಲ್ಪೇರು. ಆರಿಗೆ ಒಂದು ಆ ತೀರ್ಮಾನ ಇಪ್ಪುಂಡು. ತುಳುನಾಡಿಗೆ ಬಂದಾಗ ಈ ಸಮುದಾಯಗಳು ಎಟ್ಲ ಪಿರಬುರ್ನ ಸಮುದಾಯ ಮುಖ್ಯವಾದ ಆದಿದ್ರಾವಿಡ ಸಮುದಾಯ ಮುಲ್ಪ ಕೆಲವು ಸಮುದಾಯಗಳು ಸಾಮಾಜಿಕ ಚಳವಳಿ ತುಂಬ ಪರ್ಮಟ ಮಲ್ತನ ಸಮುದಾಯ ಆಗ್ಲ ತೀರ್ಮಾನಗಳು ಇಂಚೆ ಇತ್ತಂಡು. ಸೊ ಆಂಡಲ ಸಿದ್ಧಲಿಂಗರನ್ನ ಬೌದ್ಧಿಕ ತೀರ್ಮಾನದ ಜೊತೆಗೆ ಆಗ್ಲಿ ಪೋಪಿಜರು ಸಾಮಾಜಿಕ ಚಳವಳಿದ ತೀರ್ಮಾನದ ಜೊತೆಗೆ ಪೋಪೇರು. ಸೊ ಅವು ಎಂಕ್ಲ ಅವಲಿ ವೀರ್ಯರನ್ನು ಒಂಜಿ ಬೇತೆ ಆಯಾಮಡು ಅಥವಾ ತುಳು ಸಂಸ್ಕೃತಿ ತುಳುನಾಡು ತುಳು ಭಾಷೆ ದ ಇನ್ನೆರಡು ತೂಪುನ ಒಂಜಿ ತೊಡಕಾದಿತ್ತುಂಡು ಪನ್ಪ. ಸೊ ಒಂದು ಒಂಜಿ ಮುಖ್ಯ ವಿಚಾರ ಆದಿಪ್ಪು ಅಂತ ಏನೊಂಜಿ ಆಶಯ ಅಪಗಂಡ ನಮ್ಮ ಬಹುಶಃ ಇಂದಿನ ರಡ್ಡ ತೂಲೆ ಅದಕ್ಕೆ ಪಂಡ ವರ್ಗೀಕರಣ ಒಂಜಿ ಕಡೆ ಇಟ್ಟು ಕೋಟಿ ಚೆನ್ನಯ್ಯರೇನ ಒಂಜಿ ಜನಪ್ರಿಯತೆ ಬರ್ಪನ ಪೊರ್ತುಡು ಇರ್ಪನ ಲೆಕ್ಕನೆ ನಾರಾಯಣ ಗುರುಗಳು ಎದುರು ಅಂತದ ಮಂತನ ಚಳವಳಿ ಅವು ಆ ಸಮುದಾಯದ ಒಂಜಿ ಪ್ರಜ್ಞಾವಂತಿಕೆನು ಆ ಸಮುದಾಯದ ಒಂಜಿ ಅಸ್ಮಿತೆನ ಮಾತ ಪಿದೈ ಕೊನೆರಂಜಿ ಸಾಧ್ಯತೆ ಆಂಡ್ ಅವೇ ನಮ್ಮ ಪರಿಶಿಷ್ಟ ಜಾತಿ ಜನ ಪಂಗಡದಾಗ ಸಮುದಾಯದ ಒಲಾಯಿ ತೂನಾಗ ಈರ್ ಪನ್ಪುನ ಈ ಒಂಜಿ ಸಾಮಾಜಿಕ ಚಳವಳಿಲು ಅವು ಆ ಸಮುದಾಯದ ಒಲೈಡುಪ್ಪುನ ಆಚರಣೆ ಬೊಕ್ಕ ನಂಬಿಕೆಲು ಎತ್ತಂಡ ಅವಳಿ ವೀರ್ಯರು ಇಜಿನ ಅಲ್ಪಪ್ಪನ ಒಂಜಿ ಚರಿತ್ರೆ ಕಥನನ ಮಾತ ಬಹುಶಃ ಮಲ್ಲ ಮಟ್ಟದ ಪಿದೈ ಕೊನೆಯರೆ ಒಂಜಿ ಎಲ್ಲಿ ಅಲ್ಪ ಬ್ಯಾರಿಕೇಡ್ ಅಥವಾ ತೊಡಕಾಂಡು ಇರ್ನ ವಿಶ್ಲೇಷಣೆ ಬಹುಶಃ ಪಂಡ ಅವು ಅಲ್ಪ ಒಂಜಿ ಮೌಢ್ಯ ಆದುಂಡು ಅವಿನ ನಮ್ಮ ಮಲ್ಲ ಮಟ್ಟದ ಪ್ರಸರಣ ಮನ್ಪನ ಸರಿಯತ್ತು ಮನ್ಪನ ಅವಳು ಒಂಜಿ ಕಾರಣ ನಿರ್ಮನ್ ಪರಪ ಒಂದು ಲೈಕ್ ಇತ್ತೆ ದಯ ಬತ್ತನ್ನು ಬರೋದು ಇತ್ತೆ ದಾಯ ಬತ್ತನ್ನು ಅಂತ ಸಿ ಕಪ್ಪು ಜನಾಂಗದ ಎಂಚಿನ ಚಳವಳಿ ಉಂಡು ಅಗ್ಲು ವಾಪಸ್ ಬ್ಲ್ಯಾಕ್ ಈಸ್ ಬ್ಯೂಟಿಫುಲ್ ಪನ್ನದು ಅವೇನೇ ಅಗ್ಲನ ಎಂಚಿನ ಐಡೆಂಟಿಟಿ ಉಂಡು ಅಗ್ಲ ಎಂಚಿನ ಅಸ್ಮಿತೆ ಉಂಡು ಅದಕ್ಕೆ ವಾಪಸ್ ರೂಪೋಪೇರು ರೂಟ್ಗೊಂದು ಮೂಲ ಬೇರ್ಗು. ಸೊ ಮೂಲ ಬೇರ್ಗು ಪೋಡು ಪಂಪನ ಆಶಯ ಅಂಬೇಡ್ಕರ್ ಚಳವಳಿలో ಇತ್ತಂಡು ಅಂಬೇಡ್ಕರ್ ಇಸಮ್లో ಉಂಡು ನಿಗ್ಲಿನ ಇತಿಹಾಸ ನಿಗ್ಲ ನಾಡ್ಲೇಂದು ಬಂತನ ನಿಗ್ಲಿನ ಇತಿಹಾಸ ನಿಗ್ಲೆ ಬರೆಯಲೇಂದು ತುಳುನಾಡಿಗೆ ಬಂದಾಗ ಎಂಕ್ಲ ರೂಟ್ನ ನಾಡಿನ ಕೆಲಸ ಆಯ್ಜಿ ಎಂಕ್ಲ ಇತಿಹಾಸವನ್ನು ಬರೆಯಪ್ಪನ ಕೆಲಸ ಆಯ್ಜಿ ಬೊಕ್ಕ ಕರ್ನಾಟಕ ಸ್ಟೇಟ್ ಎಂಚಿನ ಉಂಡ ಕರ್ನಾಟಕ ಸ್ಟೇಟ್ ಎಂಚಿನ ನಾಲೆಜ್ನ ರೀಪ್ರೊಡ್ಯೂಸ್ ಮಲ್ಪುಂಡ ಅವಿನ ಎಂಕ್ಲು ಮೂಲು ಪ್ರೊಡ್ಯೂಸ್ ಮಾಡ್ತಾರ ಶುರು ಮಲ್ತ ತುಳುನಾಡದ ಏನು ರಚನೆಗೆಲ್ಲ ಧಕ್ಕೆ ಅವೇ ಕರ್ನಾಟಕ ಸ್ಟೇಟ್ ರಾಜ್ಯ ಹೆಂಚಿನ ನಾಲೆಜ್ ಕೊರಪುಂಡು ಅವು ಈವನ್ ಅವು ಕಂದಾಯ ಆಡಳಿತ ಕರ್ನಾಟಕ ರಾಜ್ಯದ ಕಂದಾಯ ಆಡಳಿತದ ಒಂಜಿ ಪ್ರಭಾವ ತುಳುನಾಡನ್ನು ನಮ್ಮ ಕರ್ನಾಟಕ ಅಂತೂಪ ಅತೆ ಆಡಳಿತ ವ್ಯವಸ್ಥೆ ಪಡು ಜನ ಕೊರಪುನ ಆಚಾರ ವಿಚಾರ ಭಾಷೆ ಬೌದ್ಧಿಕತೆ ಪಾಠ ಪ್ರವಚನ ಪೂರ ಏರ್ಪನ್ಪನ ಬಂಡ ತುಳುನಾಡು ಪನ್ಪುನ ಒಂಜಿ ಮೂಲಾಡ್ದು ನಮ್ಮ ದಾದಲ್ಲ ಪ್ರಚಾರ ಕೊನ ಒಂದು ಇಚ್ಛ ಪನ್ಪನ ವಿಚಾರ ನಿರ್ಪನ್ನೊಂದಿಲ್ಲ ಅದು ಈವನ್ ಕರ್ನಾಟಕ ಸ್ಟೇಟ್ ಒಂದು ರಾಜಕೀಯ ವ್ಯವಸ್ಥೆ ಅದು ಐಕಿಂಚಿನ ಬೋರ್ಡು ನಾಲೆಜ್ ಸಂಸ್ಕೃತಿ ಇತಿಹಾಸ ಅವನ್ನೇ ರೀಪ್ರೊಡ್ಯೂಸ್ ಮಾಡ್ತಾ ಬರ್ತಾರೆ ಕಂದಾಯ ಆಡಳಿತದ ಮೂಲಕಲ ರೀಪ್ರೊಡ್ಯೂಸ್ ಮಾಡ್ಕೊಂಡು. ಸೊ ಮೂಲು ಈವನ್ ಜಾತಿ ವರ್ಗೀಕರಣ ಸಂದರ್ಭಗಳ ಈತ ಈ ಕುಲ ದೈವಲು ಪಿರಬೂರ ಕಾರಣಲ್ಲ ಅವು ಜಾತಿ ವರ್ಗೀಕರಣ ಉಂಡತೆ
ಕರ್ನಾಟಕದ ಸ್ಟೇಟ್ ತುಳುನಾಡಿಗೆ ಬರ್ತದೆ. ತುಳುನಾಡದ ಜಾತಿಲೇನು ಕನ್ನಡೀಕರಣ ಮಲ್ಪೇರು. ತುಳುನಾಡದ ಊರದ ಪುದರ್ನ ಕನ್ನಡೀಕರಣ ಅಂದ್ ನಮ್ಮ ತೂಪ ಇತ್ತದ ಕಾಲ ಪುರ್ತದನ್ನು ಸುಮಾರು ಊರಲ್ಲದ ಪುದರ್ ಮಾತ ತುಂಬ ತುಳುಟು ಪಾತ್ಯರಂತ ಮಾತ ಇತ್ತೆ ಕನ್ನಡಕ್ಕೆ ಬೈದಂడి. ಸೊ ಅವೇ ಕಾಣಿಸ್ಕರ ಆಡಳಿತಗಾರರು ಪೂರ ನಮ್ಮ ಪಿದಾಯದಾಗ್ಲ ಆದಿಪ್ನಾಗ ಅಗ್ಲೆಗಳ ಆಸಕ್ತಿ ಇಜ್ಜಾಂಡ್ ಬಟ್ ಅಗ್ಲನ ಅಲ್ಪದ ಬ್ಯಾಂಗ್ಳೂರ್ದ ಮೈಸೂರದ ಇತಿಹಾಸ ಸಂಸ್ಕೃತಿ ಅವನ್ನೇ ಹೇರಿಕೆ ಮಲ್ಪನ ಲೆವೆಲ್ಗೂ ಬರ್ತಂಡು. ಸೊ ಎಂಕ್ಲು ತುಳುನಾಡದಾಗ್ಲು ಹೆಜ್ಜೆ ಒಂದು ಎಂಚಿನ ಮೌಡಿ ಆದಿಪ್ಪು ಅವು ನಮ್ಮ ಚಳುವಳಿಗೆ ಧಕ್ಕೆ ಆದಿಪ್ಪು ಜಾನಪದ ವಿಚಾರ ಶಿಷ್ಟವಾಯಿನ ವಿಚಾರ ತೀರ್ಮಾನಗಳು ಬರ್ತಂಡು. ಈವನ್ ಯೂನಿವರ್ಸಿಟಿದ ಅಧ್ಯಯನ ಕೇಂದ್ರಗಳು ಕೂಡ ದೂರದ ಸಬ್ಜೆಕ್ಟ್ನೇ ದತೊನೀರು ಐಟ್ಲ ಒಂಚೂರು ಸಿಸ್ಟಾಗ ಕೈತಲಿತ್ತಿನ ಸಬ್ಜೆಕ್ಟ್ನೇ ದತ ಪೋಪ್ನ ಹೊರತು. ಸೊ ಮುಲ್ಪ ಮೈಕ್ರೋ ಸ್ಟಡೀಸ್ ಸ್ಥಳೀಯವಾಯಿನ ಸಂಸ್ಕೃತಿ ಅಧ್ಯಯನ ಮನ್ಪುನ ಅಂತ ಅದೇ ಈವನ್ ಕೋಟೆ ಚೆನ್ನೈನ ಬಗ್ಗೆ ಬಾರಿ ಪೂರ್ಲದ ಅಧ್ಯಯನ ಚಿನ್ನಪ್ಪ ಗೌಡ್ರು ಮಲ್ತೇರು ಮಲ್ತೇರು ಭೂತಾರಾಧನ ಬಗ್ಗೆ ಅಭಯ್ ಕುಮಾರ್ ಕೂಡ ಮೊಗೇರ ಸಮುದಾಯದ ಬಗ್ಗೆ ಭಾರಿ ಪೂರ್ಲದ ಅಧ್ಯಯನ ಅವು ಒಂಚು ಪುರ ಅಂಚಾಡ್ದು ಒಂದು ಮೊಗೇರನ್ನೆಲ್ಲ ಪ್ರಸರಣ ಜಾಸ್ತಿ ಆಂಡು ಕೋಟೆ ಚೆನ್ನೈರನ್ನೆಲ್ಲ ಒಂದು ಶಿಷ್ಟವಾಯಿನ ಒಂಜಿ ಬೇಸ್ ತಿಕ್ಕಂಡು. ಈವನ್ ಕರ್ನೂಲ್ದ ಬಗ್ಗೆ ಎಲ್ಲ ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರು ಅಧ್ಯಯನ ಮಾಡ್ತಾರೆ. ಫಸ್ಟ್ ಆದಿದ್ರಾವಿಡ ಸಮುದಾಯದ ಮಿತ್ತು ಒಂಜಿ ಬೈದಿನ ಪ್ರಥಮ ಅಧ್ಯಯನ ಅವು ಕರ್ನೂಲ್ದ ಬಗ್ಗೆ ಒಂಜಿ ಲೇಖನ. ಅಲ್ಪ ಸಾಮಾಜಿಕ ಅಧ್ಯಯನ ಒಂಜಿ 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 ಕುಣಿತದ ಬಗ್ಗೆ ಅಧ್ಯಯನ ಅಲ್ಪ ಐದು ಬುಕ್ಕ ಎಂಕ್ಲೆ ಒಂಚೂರು ಕರ್ನೂಲ್ದ ಬಗ್ಗೆ ಲೇಖನ ಬರೆಯ. ಸೊ ಐದು ಬುಕ್ ಇಂಚಿಪ್ಪ ಡಾಕ್ಟರ್ ಯಶಕುಮಾರ್ನ ಅವಳಿ ವೀರರ್ನ ತುಳುನಾಡಿನ ಅವಳಿ ವೀರರು ಆರಾಧನೆ. ಸೊ ಸುಮಾರು ಎಂಕ್ಲಿಗೆ 75 ಹತ್ತಿರ 75 ವರ್ಷ ಬೋಡಾಂಡು ಎಂಕ್ಲನ ಬೇರನ್ನು ಎಂಕ್ಲೆ ನಾಡ್ರ ಅಂತ ನಮ್ಮ ಆ ಪುಸ್ತಕ ಉಂಟು ಡಾಕ್ಟರ್ ಯಶಕುಮಾರ್ನ ಅದೇ ತುಳುನಾಡಿನ ಅವಳಿ ವೀರರ ಆರಾಧನೆ ಜಾನಪದೀಯ ಅಧ್ಯಯನ ಪರಂಪರಾ ಕೃತಿಯಿಂದ. ಸರಿ ಇದೆ ರಘು ಧರ್ಮಸೇನರೇ, ಒಂದು ಪ್ರಸರಣ ಒಂಜಿ ಕಡೆ ಇಟ್ಟು ತಡೆ ಆದಿತ್ತದು ಐತೆ ಪನ್ಪಲೆಕ್ಕನೆ ಅವಳಿ ವೀರ್ಯರ್ನ ಕತೆ ಕಥನಪ್ಪು ಬೊಕ್ಕ ಇಂಚ ಒಂಜಿ ವಿಶಾಲ ವ್ಯಾಪ್ತಿಗೆ ಬತ್ತನ್ನು ಪನ್ನಾಗ ಇರು ಪನ್ಪಲೆಕ್ಕ ಒಂತೆ ನಮ್ಮ ಸಮುದಾಯದ ಬಗ್ಗೆಲ್ಲ ಒಂಜಿ ಇಲ್ಲೇ ಬೊಲ್ಪ ತೋಜನ ಅಂತೇನು ಅಧ್ಯಯನ ಆಂಡು ಆ ಕಾರಣ ಹಿಡಿದು ಪ್ರಸರಣ ಬತ್ತಂಡ ಬೇತೆಲ್ಲ ಕಾರಣ ಉಂಟ. ಸಾಮಾಜಿಕವಾದ ಕಾರಣವಿಲ್ಲ, ಆರ್ಥಿಕ ಕಾರಣವಿಲ್ಲ, ಇವನ ರಾಜ್ಯಕ್ಕೆ ಕಾರಣವಿಲ್ಲ. ಸೊ ಗಣರಾಜ್ಯ ಭಾರತ ಗಣರಾಜ್ಯ ಎಮರ್ಜ್ ಐಬುಕ್ಕ ಈ ಸಮುದಾಯಲು ಈ ಅಗ್ಲಂಗ್ಲ ಪಾಲನ್ ದೆತೊನ್ನ ಸಂದರ್ಭಡು ಕಾಂಪಿಟೇಷನ್ಗೆ ಇಪ್ಪಿದಾಡ್ನ ಸಂದರ್ಭಡು ಕಾಂಪಿಟೇಷನ್ ಈ ಎಂಕ್ಲ ಪಾಲು ಎಂಕ್ಲಿಗೆ ಭಾರತ ಗಣರಾಜ್ಯ ವ್ಯವಸ್ಥೆ ತಿಕ್ಕೋಡು ರೆಪ್ರೆಸೆಂಟೇಷನ್ ಇಪ್ಪು, ರಾಜ್ಯಕ್ಕೆ ರೆಪ್ರೆಸೆಂಟೇಷನ್ ಇಪ್ಪು, ಮೀಸಲಾತಿ ಇಪ್ಪು, ಶಿಕ್ಷಣ ಇಪ್ಪು, ಭೂಮಿಡು ಪಾಲಿಪ್ಪು, ಆರ್ಥಿಕ ವ್ಯವಸ್ಥೆಡು ಪಾಲಿಪ್ಪು. ಸೊ ಒಂದಿನ ಪೂರ ಒಂಜಿ ರೀತಿಡ್ ಎಂಚಿನ ವೀರರ್ನ ಆರಾಧನೆದ ಮೂಲಕ ಒಂಜಿ ಸಿಂಬಲೈಸ್ ಮಲ್ಪನ ಕೆಲಸ ಆವದುಂಡು ಅತಿ ಹೆಚ್ಚು. ಸೊ ಇನ್ನು ಇತ್ತೆ ಎಂಕ್ಲು ಇನಿಮುಟ್ಟ ಅವಲಿ ವೀರರ್ನ ಬಗ್ಗೆ ಆವಡು, ಭೂತಾರಾಧನ ಬಗ್ಗೆ ಆವಡು, ತುಳುನಾಡದ ಸಂಸ್ಕೃತಿ ವಿಚಾರ ಆಚಾರ ವಿಚಾರದ ಬಗ್ಗೆ ಭಾರಿ ಜನಪ್ರಿಯ ಮಟ್ಟಡು ಮಾತಾಡಲು ಚರ್ಚೆ ಆತಂಡು. ಭಾರಿ ಬರ್ಲು ಉದ್ವೇಗಗಳ ಚರ್ಚೆ ಆತಂಡು, ಭಾರಿ ಜನಪ್ರಿಯ ಮಟ್ಟಲು ಚರ್ಚೆ ಆತಂಡು. ಆಂಡ ಸಮಾಜ ವಿಜ್ಞಾನದ ಹಿನ್ನೆಲೆ ಚರ್ಚೆ ಆತಿಜಿ ಖಂಡಿತವಾದಲ್ಲ ನಮ್ಮ ದೈವಾರಾಧನೆದ ವಿಚಾರಕ್ಕೆ ಬಂದಾಗ ಇನಿತ ತುಳುನಾಡು ತೋನಗ ಅವು ನಮ್ಮ ಸಾಮಾಜಿಕ ಮಾಧ್ಯಮ ಉಪ್ಪು, ಸೋಷಿಯಲ್ ಮೀಡಿಯಾ ಉಪ್ಪು, ಅತ್ತಂಡ ಟಿ ವಿ ಚಾನಲ್ ಉಪ್ಪು, ಪತ್ರಿಕೆ ಮಾಧ್ಯಮ ಹೂವೇ ಉಪ್ಪು ಅವತ್ತಂಡ ನಮ್ಮ ಅಲ್ಪ ನಡಪನ ಚೇತನ ವಿಚಾರಗೋಷ್ಠಿ ಸಮ್ಮೇಳನ ಅತ್ತಂಡ ಆ ರೀತಿದ ಹೂವೇ ಕಾರ್ಯಕ್ರಮ ಸಭೆ ಲೇಸ್ ಒಲ್ಪಲ ಉಪ್ಪು ಮಂಜಿ ದೈವಾರಾಧನೆ ಭಾರಿ ಮಲ್ಲಂಜಿ ರಮ್ಯವಾಯಿನ ಕಲ್ಪನೆಡು ದಿದೈನ್ ಪಾತಿರುವ ಅತ್ತಂದೆ ಐಡ್ದು ಅಂಚಿಗೆಲ ತೂಪುಜ ಆಯ್ತಾ ಪಿರವಳ ತೂಪುಜ ಎದುರ್ಲ ತೂಪುಜ ಇವ್ರ ಪಲ್ಲೆಕ್ಕನೆ ಸಾಮಾಜಿಕ ಪರಿಣಾಮ ಸಾಮಾಜಿಕ ಸ್ಥಿತಿಗತಿ ಈ ಹಿನ್ನೆಲೆಲ್ಲ ನಮ್ಮ ಇಂಜಿನ ಪಾತ್ರೆನೇ ಪೋಪುಜ ಖಾಲಿ ಆ ಬಣ್ಣದ ವೇಷ ವೈಭವ ಕಾರ್ಣಿಕ
ಇದು ಮಾತ್ರ ನಮ್ಮ ಪಾತೆರದಪ್ಪ ಅಂದು ಪಲ್ಲೆ ಎಸ್ ಈವನ್ ತುಳುನಾಡದ ಸಾಮಾಜಿಕ ಬದುಕುಡು ಪಲ್ಲಟ ಆತಂಡು ಆ ಪಲ್ಲಟದ ವ್ಯತ್ಯಾಸಲು ನಮ್ಮನ ಆರಾಧನೆಡು ನಮ್ಮನ ಸಾಮಾಜಿಕ ಬದುಕುಡು ಆರ್ಥಿಕ ಬದುಕುಡು ಉಂಡು ಏನು ಸಾಮಾಜಿಕ ರಾಜಕೀಯ ಬದುಕುಡು ಉಂಡು ಆ ಸೂಕ್ಷ್ಮ ನಮ್ಮ ಅರ್ಥ ಮಲ್ತ ಪೂಜೆ ಈವನ್ ಅವು ಸೋಷಿಯಲ್ ಸೈನ್ಸ್ದ ಇನ್ನೆರಡು ನಮ್ಮ ಒಂದೇನು ಒಂಚೂರು ತೂತುಂಡ ನಮಕು ಈ ಸಮಗ್ರ ಚಿತ್ರಣ ತಿಕ್ಕಿದ್ರು ಈವನ್ ಭತ್ತದ ಕೃಷಿ ದ ಹಿನ್ನೆಲೆ ಕೋಟೆ ಚೆನ್ನೈರ್ನ ಸಂದರ್ಭ ಬರ್ಕೊಂಡು ಕಾಣದಾಡ್ತಿರೋ ಸಂದರ್ಭ ಅವು ಬೇಸ್ ಮುಖ್ಯ ರಡ್ಡು ಅವಲ್ಲಿ ವೀರ್ಯರಿಗಲ್ಲ ಭತ್ತದ ಕೃಷಿ ಸಂಸ್ಕೃತಿಯೇ ಒಂಜಿ ಮೂಲ ಸೊ ಈ ಕೃಷಿ ಸಂಸ್ಕೃತಿ ಹಿಡಿದು ಏಪ ತುಳುನಾಡು ಪಲ್ಲಟ ಆಪ್ನ ರಿಯಲ್ ಎಸ್ಟೇಟ್ ಕಡೆಕ್ ಕಮರ್ಷಿಯಲ್ ಕ್ರಾಪ್ಸ್ ಕಡೆಕ್ ಏಪ ಪಲ್ಲಟ ಆಪ್ನ ಶಿಫ್ಟ್ ಆಪ್ನ ಆನಿ ಹಿಡಿದು ಬುಕ್ಕ ನಮ್ಮ ಇತ್ತೆ ತುಳುನಾಡು ಹೆಂಚಿನ ಪುರ ಸಾಮಾಜಿಕ ಸಮಸ್ಯೆలు ತೂಗೋದಲ್ಲ ಆರ್ಥಿಕ ಸಮಸ್ಯೆಯನ್ನು ತೂಗೋದಲ್ಲ ರಾಜಕೀಯ ಸಮಸ್ಯೆಯನ್ನು ತೂಗೋದಲ್ಲ ಅವು ಆ ಕೃಷಿ ಬದುಕಿಡ್ದು ಶಿಫ್ಟ್ ಆತ್ನಾಯ್ತ ನೇರ ಪರಿಣಾಮ ಒಂದೇನ ಮಾಂತೆರ್ಲ ತುಳುನಾಡದ ಮಾಂತ ನಾಯಕರು ಬೌದ್ಧಿಕ ವರ್ಗ ಅಧ್ಯಯನ ವರ್ಗ ಇಂಟಲೆಕ್ಚುವಲ್ಸ್ ಮಾಧ್ಯಮದಗಳು ಕೂಡ ಗಮನನೇ ತೋದಿರು ಎಂಕ್ಲೆಗ್ ರೆಪ್ರೆಸೆಂಟೇಷನ್ ಅಥವಾ ಎಂಕ್ಲ ನದಿನ ತಿರ್ಗಾಯರು ಸೊ ಹಿಂದೆನೇ ಪಾತ್ರೆಯವರು ಹೊರತು ಎಂಕ್ಲ ಕಂಡನು ಮರತನ ಎಂಕ್ಲ ಮರತೆ ಬಿಡ್ತಾ ಬೆನ್ನಿನ ಎಂಕ್ಲು ಬೆನ್ನಿಗೆ ಪಿರತಿರ್ಗಾದ ಬೆರಿಪಾಡದ ಪೋತನೇನು ಇರಲ್ಲ ಪಾತೆರು ಅಲ್ಲಿ ನೀರ್ದ ಸಮಸ್ಯೆ ಆತ್ನ ನೀರ್ದ ಸಮಸ್ಯೆ ಇತ್ತೆ ಮಾತ್ರ ಆತು ಸೊ ಬೆನ್ನಿದ ಸಂದರ್ಭ ಕಂಡದ ಏಪ ಎಂಕ್ಲು ಬೆನ್ನಿನ ಬುಡಿಯನ ಅಂತರ್ಜಲ ಮಟ್ಟ ಕುಗ್ಗುಂಡು ಅಂತರ್ಜಲ ಮಟ್ಟ ಕುಗ್ಗುನಾಗ ಮಾನಸಿಕವಾದಲ ಎಂಕ್ಲನ ವಿಚಾರಡು ವ್ಯತ್ಯಾಸಲು ಆವದು ಪೋಂಡು ಆರ್ಥಿಕ ವಲಸೆ ಸ್ಟಾರ್ಟ್ ಆಪುಂಡು ತುಳುನಾಡದು ಬೇತೆ ರಾಷ್ಟ್ರಗೂ ಬೇತೆ ಜಿಲ್ಲೆಗೂ ವಲಸೆ ಸ್ಟಾರ್ಟ್ ಆಪುಂಡು ಕೆಲಸ ಕಾರ್ಯಗೂ ಆ ವಲಸೆದ ಸಂದರ್ಭ ಸಾಮಾಜಿಕ ಕೌಟುಂಬಿಕ ಸಮಸ್ಯೆ ಎಲ್ಲ ಮೂಲ ಆರಂಭ ಆಪುಂಡು ಬಾಂಧವ್ಯದ ಒಂದು ಪೂರ ಈ ಅವಲ ವೀರ್ಯರ್ನ ಅಥವಾ ಭೂತಾರಾಧನೆ ತುಳುನಾಡದ ಸಂಸ್ಕೃತಿ ನಕ್ಕೆ ಪೂರ ಒಂಜಿ ಲಿಂಕ್ ಆದುಂಡು ಬಟ್ ನಮ್ಮ ಹೆಂಚಿನ ಹೊಲ್ದ ಅವ್ನು ಬೇತೆ ಬೇತೆ ತೋದಿಲ್ಲ ಅವಲಿ ವೀರ್ಯರೇ ಬೇತೆ ಭೂತಾರಾಧನೆ ಬೇತೆ ಭತ್ತದ ಕೃಷಿಯೇ ಬೇತೆ ಎಂಕ್ಲ ಸಾಮಾಜಿಕ ಬದುಕು ಬೇತೆ ಎಂಕ್ಲ ಬಾಂಬೆ ಗಟ್ಟಾಗ ವಲಸೆ ಪೋತ್ನೋ ಬೇತೆ ತಾಯ ವಲಸೆ ಪೋತ ಪನ್ಪುನಲ್ಲ ಗೊತ್ತಿಜ್ಜಿ ಭತ್ತದ ಕೃಷಿನ ಏಪ ಎಂಕ್ಲು ಬರಿಕಿದೆಯನ ಎಂಕ್ಲು ವಲಸೆ ಪಡೋಣ ಕೆಲಸ ಇಜ್ಜಿ ಕೆಲಸ ನಡೊಂದು ಮುಂಬೈಗೋ ಅತ್ತ ನೀರ್ಪಲ್ಲೆಕ್ಕ ನೆಂಚಿ ಗಟ್ಟದ ಮಿತ್ತೋ ಅತ್ತನ ದಾಂಡ ಹೊಸಕಾಲ ಬಂದಾಗ ಗಲ್ಫ್ಗೂ ನೆಂಚ ಮತ್ತೆ ಪೋಡ ಬತ್ತಂದು ಬಂಡ ನಮಕ್ ಬೆನ್ನಿ ಬೇಸಾಯ ನಮ್ಮ ಬುಡಿಯ ಬಹುಶಃ ಆ ಬುಡ್ ನಡೆದಾದ್ರೆ ನಮ್ಮ ಪಿರಲೊಂಜಿಲ ಸಮಸ್ಯೆ ಆಪಣ ಕೆರ ಬಂಡ ನಮ್ಮ ಭಾಷೆದ ವಿಚಾರ ಬಂದಾಗ ನಮ್ಮ ಆ ಬೆನ್ನಿನ ಕೆಲಸ ಪುನಃ ಪೊರ್ತುಡು ನಮ್ಮ ಒಂಜಾತ್ ಕೃಷಿಕ್ ಬೋಡಾಯನ ಅತ್ತಂಡ ನಮ್ಮ ದಿನದ ರೂಢಿಡ್ ಬರ್ಪನ ಒಂಜಾತ್ ಪದ ಪಾತೆರ ಶಬ್ದಲು ಮಾತ ನಮ್ಮ ಯಾಪ ಕೃಷಿನ ಬುಡುಪನ ಆನೀಗ ಬುಡ್ದು ಹೋಗ್ಕೊಂಡು ಆ ಶಬ್ದಲ ಆ ಶಬ್ದ ಸಂಪತ್ತಲ್ಲ ಶಬ್ದ ಭಂಡಾರಲ್ಲ ನಮ್ಮದು ನಮ್ಮ ಇಂಚಿನ ಮನಸ್ಸು ಹಿಡಿದು ಇಂಜಿನ ನಮ್ಮ ಬಾಯಿ ಹಿಡಿದು ಬುಡ್ದು ಹೋಗ್ಕೊಂಡು ಅಪ್ಪ ಒಂಜಿ ಭಾಷೆದ ಬಳಕೆ ಇಡ್ಲ ಒಂಚೂರು ನಮ್ಮ ಕೊರತೆ ಹಾಕೊಂಡು ಇದು ಒಂದೇನು ಬೆನ್ನಿ ಬೋರ್ಡು ಪನ್ನಾಗ ರೊಮ್ಯಾಂಟಿಕ್ ಆದ ಪಾತೆರ ನಂದು ಏನಿರು ರೊಮ್ಯಾಂಟಿಕ್ ಅತ್ತು ಬಟ್ ಫ್ಯಾಕ್ಟ್ ಅವು ಸೊ ಶಿವರಾಮ ಕಾರಂತರ್ನ ಇಂಜಿನ ಸಾಹಿತ್ಯಡ್ಲ ಉಂಡು ಚಿಕ್ಕಮಗಳೂರಿಗೆ ವಲಸೆ ಪೋಪ್ನು ಈ ರಡ್ಡು ಸಮುದಾಯ ಆದಿರಾವಡ ಸಮುದಾಯ ಮೊಗೇರ ಸಮುದಾಯ ವಲಸೆ ಪೋಪ್ನ ಏನು ಭಾರಿ ಯಾರನ ಸಾಹಿತ್ಯಡು ಅವು ಈವನ್ ಚೋಮನ ದುಡಿದು ವಲಸೆದ ಆಧಾರಿತ ಅವು ಕಾದಂಬರಿ ಅನ್ನು ಬಿಂಬಿಸೋದಿರಿ ಎಂಗ್ಲಿ ಅರ್ಥ ಮಾಡ್ತೊಂಡ್ರೆ ಅತ್ತಿಜಿ ಗಟ್ಟಾಗ್ಬೋದು ಅಲ್ಪ ಸಮಸ್ಯೆನ ಎದುರಿಸವನ್ನ ಅಲ್ಪ ಈವನ್ ದೈವ ಭೂತ ಪೋಚಿ ಗಟ್ಟಾಗ ಪೋಚಿ ಮುಲ್ಪನೆ ನೆಲೆ ಉಂತ್ಲೆ ಬಂತನ ಒಂಜಿ ವಿಚಾರಗಳು ಪನ್ನಗ ಇನ್ನು ಬರಬಾರಿ ಒಂಜಿ ಸೂಕ್ಷ್ಮ ಆಧಾರ ವಿಶ್ಲೇಷಣೆ ಮಾಡ್ತಾ ಹೋಗ್ತೀರಿ ಬಟ್ ಅವು ಬರೀ ಸಾಹಿತ್ಯ ಕೃತಿ ಅಂಡ್ ಸಾಮಾಜಿಕ ಬದುಕು ಆದವರಿಂದ ಆರ್ಥಿಕ ಬದುಕು ಆದವರಿಂದ ನಮ್ಮ ಸಮಾಜಶಾಸ್ತ್ರಜ್ಞರು ಒಂದಿನ ಪುರ ಗಂಭೀರವಾದ ತೂವಡಿತ್ತಂಡು ತೂತಿಚೇರು ಈವನ್ ಎಂಕ್ಲು ತುಳುನಾಡದ ವಿದ್ಯಾವಂತರ್ಲ ಮತ್ತ ಬಗ್ಗೆ ಗಂಭೀರವಾದ ಯೋಚನೆ ಮಲ್ಪನ ಅಗತ್ಯ ಇತ್ತಲ ಉಂಡು ಸರಿ ಅಪ್ಪಗಂಡ ಇತ್ತದ ಒಂಜಿ ಗಂಟೆ ದೈವ ಆರಾಧನೆ
ಬೊಕೊಂಜಿ ಕಡೆಟ್ ಸಾಮಾಜಿಕ ಮೌಲ್ಯ ಈರು ಪನ್ಪನ ಚೇತನ ಅಂತ ನೆತ್ತ ಬಗ್ಗೆ ನಮ್ಮ ಮಲ್ಲ ಗಮನ ಕುರ್ಜ ಅಂತ ಪನ್ಪನೆ ಕುರ್ಜ ಅದಾಯ್ತ ವ್ಯತಿರಿಕ್ತ ಪರಿಣಾಮ ವಾ ರೀತಿದು ಬತ್ತಂಡು ಅಥವಾ ವಾ ರೀತಿ ನಮ್ಮ ಎದುರು ಉಂಡು ಒಂದು ಉದ್ಯೋಗದ ಸಮಸ್ಯೆ ನೇರವಾದ ತುಳುನಾಡದ ಜನಕ್ಲೆಗೆ ಉದ್ಯೋಗದ ಸಮಸ್ಯೆ ಉಂಟು. ಸುಮಾರು ಹೋರಾಟಗಳು ನಡತಾ ಹೋರಾಟ ಅದೇ ಉಂಡು. ನಮನ ನೀರು ನಮನ ಹತ್ತು, ನಮನ ನೈಸರ್ಗಿಕ ಸಂಪತ್ತು ನಮನ ಹತ್ತು, ನಮನ ಕಾಡು ನಮನ ಹತ್ತು. ಈ ಸ್ಥಿತಿಗೆ ನಮ್ಮ ರೀಚ್ ಆಗೋದಿಲ್ಲ. ಸೊ ಒಂದು ಪೂರ ಭತ್ತದ ಕೃಷಿ ಭಾರತ ಕೃಷಿನ ನಮ್ಮ ಬರಿಕಿದಿತ್ತಾನೆ ನೇರ ಪರಿಣಾಮಗಳು. ಸೊ ಅಲ್ಪ ನಮ್ಮನ ಐಡೆಂಟಿಟಿ ಉಂಟು, ಅಸ್ಮಿತೆ ಉಂಟು ಇವನ್. ಸೊ ಈ ಹಿನ್ನೆಲೆಡ್ ತುಂಬ ಆರ್ಥಿಕ ಮೆಂಟಾಲಿಟಿ ಬತ್ತು ಬಿಡು ಜನಕ್ಳಿಗೆ. ಭತ್ತದ ಕೃಷಿ ಅಥವಾ ಭೂತಾರಾಧನೆ, ವೀರರ ಆರಾಧನೆ ಸಂಸ್ಕೃತಿಯ ಸಂದರ್ಭಡು ಧಾರ್ಮಿಕತೆ ಇತ್ತಂಡು. ಎಂಕ್ಲು ಧರ್ಮ ಮಲ್ಪಡು, ಧರ್ಮೋಡು ಬದುಕೋಡು ಬಂತು ಏಪ ಈ ದುಡ್ಡು ಕಾಸ್ತ ವಿಚಾರನೇ ಬರ್ಪಣ ಉದ್ಯೋಗ ಬರ್ಪನ್ನಾಗ ಎಂಕ್ಲು ಒಂಚೂರು ದುಡ್ಡು ಕಾಸ್ತ ಬಗ್ಗೆನೇ ಯೋಚನೆ ಮಲ್ತ ಬೋಪ್ನ ಸಮಾಜ ಎಮರ್ಜ್ ಆಗುದುಂಡು. ಆ ಕಾರಣಕ್ಕೋಸ್ಕರ ಒಂಚೂರು ಜಾತೀಯತೆ ಎಲ್ಲ ಬರೋದುಂಡು. ವಿಧೇಯದ ಸಮಸ್ಯೆಲ್ಲ ಬರೋದುಂಡು. ಜಾತೀಯತೆ ಎಂಕ್ಲು ಈವನ್ ಅವಲಿ ವೀರ್ಯರು ಮಾತುಕಟ್ಲು ಒಂಜಿಕಟ್ಟು ಪಾಜ್ಯಗುಡ್ಡ ಪಂಪನ ಒಂಜಿ ಕ್ಷೇತ್ರಡು ಕೋಟೆ ಚೆನ್ನೈರು, ಮಗೇರ್ಲು, ಕಂಬೇರ್ಲು ಒಟ್ಟು ಸೇರಿದ ನೀರು ದೆಪ್ಪನ ಒಂಜಿ ಪ್ರಕರಣ ಉಂಡು. ಐನ ಯಶಕುಮಾರ್ಲು ಪನ್ಪೇರು ಅಲ್ಪ ಒಂದು ಸೌಹಾರ್ದತೆ ಉಂಡು, ಒಂದು ಸೋದರತೆ ಉಂಡು. ಸೋದರತೆ ಎಂದು ಪಂಡ ಸಮುದಾಯದ ನಡುಟು. ಬಟ್ ಈ ಸೋದರತೆನ ಪ್ರಸಕ್ತ ತುಳುನಾಡಿಗೆ ಬೋಡಿತ್ತನ ಅಪ್ಪ ಅಲ್ಪ ಸಾಮಾಜಿಕ ಮೌಲ್ಯ ಉಂಡು. ಅವಳು ವೀರನ ಆರಾಧನೆ ಬರೀ ಪೂಜೆ ಪುನಸ್ಕಾರ ಮಾತ್ರ ಹತ್ತು ಇತ್ತದ ಎಂಕ್ಲ ಬದುಕು ಎಡ್ಡೆಪ್ಪು ಉಂಡತೆ ಎಂಕ್ಲು ಮಾತ ತುಳುನಾಡದಾಗ್ಲು ಮಾತೆಲ್ಲ ಒಂಜಿ ಎಂಕ್ಲು ಒಟ್ಟಾದ ಬದುಕೋಡು. ಸೊ ಅವೇನ ಅವಳು ವೀರನ ಸಂಬಂಧ ಅವಳು ಕಾಣದ ಕಟ್ಟೆ ಸಂಬಂಧಪಟ್ಟ ಪಾಡ್ದ ನೋಡು ಒಂದು ಸೂಕ್ಷ್ಮವಾದ ಅವು ಬರೋದುಂಡು. ಅಯ್ನ ಡಾಕ್ಟರ್ ಯಶಕುಮಾರ್ಲ ಪನ್ಪೇರು ಅವಿನು ಅವು ನಲ್ಲ ಪ್ರಚಾರ ಹೊಡಿಜ್ಜಿ ಅಂದ್ರೆ ಪಾರ್ದನ ಶಿಷ್ಟ ಸಾಹಿತ್ಯ ಪಂಡದ ಅವಿನ ಇತಿಹಾಸಗಳು ఆయన ಕನ್ಸಿಡರ್ ಮಲ್ಪರ ಬಲ್ಪಂತ ಒಂಜಿ ವಿಚಾರ ಮುರಾಯಿ ಮುಟ್ಟ ಇತ್ತಂಡು. ಈ ಸಬಾಲ್ಟರ್ನ್ ಸ್ಟಡೀಸ್ ಬತ್ತಿಬೇಕ ಇಜ್ಜಿ ಮೌಖಿಕ ಸಾಹಿತ್ಯನುಲ್ಲ ಇತಿಹಾಸದ ಒಂದು ಸೋರ್ಸ್ ದೆತೋನುಳ್ಳಿ ಬಂತನ ಒಂಜಿ ತೀರ್ಮಾನ ಬೌದ್ಧಿಕ ತೀರ್ಮಾನ ಬತ್ತಿಬೇಕ. ಈ ಬೌದ್ಧಿಕ ತೀರ್ಮಾನಗಳು ಈ ರೀತಿ ಬತ್ತಿಬೇಕ, ಅಧ್ಯಯನದ ತೀರ್ಮಾನಗಳು ಬತ್ತಿಬೇಕ. ಅವಲಿ ವೀರರ್ನ ಮೌಲ್ಯಗಳು ಜಾಸ್ತಿ ಆಯ್ನ ಐದುಂಬು ಸೋರ್ಸ್ ಉಂಡ ಮೂಲಾಧಾರ ಮೂಲಧಾರವು ಶಾಸನ ಕಾಯಿನ್ ಬೇತೆ ಬರೆದಿತ್ತನ ಮೌಖಿಕ ಸೋರ್ಸ್ ಜಾನಪದ ಅವು ಎಂಕ್ಲೆ ಸೋರ್ಸ್ ಹತ್ತು ಇತಿಹಾಸ ಬಂತ ಒಂಜಿ ತೀರ್ಮಾನಗಳು ಇತ್ನ ಕಾರಣಗೋಸ್ಕರ ಅವಲಿ ವೀರ್ಯರೇನು ಏರ್ಲ ಅಧ್ಯಯನ ಒಂಚೂರು ಪಿರಬುರಿದೇರು ದಯಮಾಡ ಅವು ಸೋರ್ಸ್ ಅದು ಕನ್ಸಿಡರ್ ಆಪುಜಿಂದ. ಸೊ ಆ ಕಾರಣಕ್ಕೋಸ್ಕರ ಇತ್ತೆ ಸಬಾಲ್ಟರ್ನ್ ಸ್ಟಡೀಸ್ ಏಪ ಇಜ್ಜಿ ಮೌಖಿಕ ಸಾಹಿತ್ಯ ಎಲ್ಲ ಕನ್ಸಿಡರ್ ಮಲ್ಪೋಲಿ ಇತಿಹಾಸ ಅಧ್ಯಯನದ ಭಾಗವಾದ ಕನ್ಸಿಡರ್ ಮಲ್ಪೋಲಿ ಪನ್ನ ತೀರ್ಮಾನಗಳು ಬತ್ತಿನ ಸಂದರ್ಭ ಇತ್ತೆ ಮನಸ್ಸಾವುದುಂಡು. ಇವನ್ ನಮ್ಮನ ಮಂಗಳೂರು ಯೂನಿವರ್ಸಿಟಿ ಇಲ್ಲ ತುಂಬ ಕೆಲಸಲಾತ ಆಯ್ತ ಬಗ್ಗೆ ಎಂಕ್ಲದಲ್ಲ ಮತ್ತೆ ಭಾರಿ ಪೊರ್ಲುದ ಕೆಲಸಲಾವುದುಂಡು. ಎತೆತ್ತು ಮಲ್ಲ ವಿದ್ವಾಂಸರು ಮತ್ತೆ ಕೆಲಸ ಮಾಡ್ತಾರೆ. ಈವನ್ ಸಿರಿ ಅಧ್ಯಯನ ಆರಾಧನೆ ಬಗ್ಗೆಲ್ಲ ಜಪಾನ್ದ ಪ್ರೊಫೆಸರ್ ಸಂಗ್ ಬರಬತ್ತ ಅಧ್ಯಯನ ಫಿನ್ಲ್ಯಾಂಡ್ ಮತ್ತೆ ಬತ್ತದ ಅಧ್ಯಯನ ಮಂತನ ಉಂಟು ಅಂತ ಅಂತ ಇತ್ತೆ. ನಮ್ಮ ಅವಳಿ ವೀರ್ಯರ್ನ ಅಮರ ವೀರ್ಯರ್ನ ವಿಷಯನ ಬಂದಾಗನೆ ಕೋಟಿ ಚೆನ್ನೈರೇನು ಬೈದ್ಯರ್ಲು ಪಂಡದು ಬಿಲ್ಲವ ಸಮುದಾಯದ ಅಕ್ಕಲ್ಲ ಒಂಜಿ ಎಂಕಲ ಸಮುದಾಯದ ಒಂಜಿ ಅಮರು ವೀರ್ಯರ್ನ ಅಕ್ಕಲಿಂದ ಪಂಡೊಂದು ಅಂಚನೆ ಮುಗೇರ್ಲು ಸಮುದಾಯದ ಅಕ್ಕಲು ಮುದ್ದ ಬೊಕ್ಕ ಕಳಲ ಅತೆ ಅಂಚನೆ ಬೊಕ್ಕ ಆದಿದ್ರಾವಿಡ ಕಾನದ ಕಟದ ಈರ್ ಪಂಡ ಈ ಒಂಜಿ ಸೌಹಾರ್ದತೆ ಈ ಮೂಜಿ ಸಮುದಾಯದ ನಡುಟ್ಲ ಇತ್ತಂದು ಇರು ಉಲ್ಲೇಖ ಮಂತನಿ. ಅದೇ ಈ ಮಗವೇ ಒಂದು ನಮ್ಮ ಆದಿದ್ರಾವಿಡ ಅತ್ತನದಾಂಡ ಈ ಒಂಜಿ ಬಿಲ್ಲವ ಸಮುದಾಯದ ನಡುಟ್ಟು ಮತ್ತೊಂಜಿ ಬಾಂಧವ್ಯ ದುಂಬುದ ಕಾಲಡೆ ಇತ್ತಂಡು ಭಾರಿ ಫಿರಾಕಡೆ ಇತ್ತಂಡು ಅಂತ ಇತ್ತೆ ಬಹುಶಃ ನಮ್ಮ ಅಲ್ಪನ ಒಂಜಿ ಕೆಲವು ವಿಷಯ ಒಂತೆ ದೂರ ಆವೊಂದುಲ್ಲನ
ಪಾಡ್ದನ ಪಾಠಾಂತರ ಸೂಚ್ಯವಾದ ಪನದುಂಡು ಧ್ಯಾನ ವೈಯಕ್ತಿಕವಾದ ಪನದು ಇಪ್ಪನತ್ತು ಈಗ ಕಾಣದ ಇಡ್ತಿರ್ನ ಪಾಡ್ದನ ಪಾಠಾಂತರಡು ಸೂಚ್ಯವಾದ ಒಂಜಿ ಸೋದರತೆ ಇತ್ತಂಡು ಬೋಂಟೆಗೆ ಒಟ್ಟು ಸೇರೋದು ಇತ್ತಾರೆ ಪಾಜಾಗುಡ್ಡ ಬಂಟ್ನ ಇಂದು ಕಾರ್ಕಳದ ನಲ್ಲಾರು ನಾರಾವಿದ ಕೈತಲು ಆ ಕ್ಷೇತ್ರಡು ಅಲ್ಪ ಒಂಜಿ ಮೂಜಿ ದೈವಲ ಒಟ್ಟು ಸೇರಿದು ಬೋಂಟೆ ಮಲ್ಪೇರು ಬಂತು ಒಂಜಿ ಪ್ರಕರಣ ಉಂಟು ಈ ಕೋಟಿ ಚೆನ್ನಯ್ಯರು ಅಂಚನೆ ಕಾನದ ಕಟ್ಟದ ನಕಲು ಮುದ್ದ ಕಳ್ಳಲ ನಕಲು ಸೇರಿದು ಒಟ್ಟು ಸೇರಿನ ಚಿತ್ರ ಒಂಜಿ ಸನ್ನಿವೇಶ ಇತ್ತನ ಮಲ್ಪನ ಈ ಪಾಡ್ದಾನಲ್ಲ ತೂಯರ ತಿಕ್ಕೊಂಡು ನಮಕ್ ತಿಕ್ಕೊಂಡು ಇವನ್ ಅವು ಒಂಜಿ ಇವನ್ ಐನೊಂದು ಅವಳು ವೀರ್ಯರನ್ನು ಮೀರ್ದು ಪಾತಿರ್ನ ತುಳುನಾಡದ ಬರೀ ಬಂದ್ರ ಹಿರೇ ಗೊತ್ತುಂಡು ಕೆಲವು ತುಳು ಜಾತಿಲೇಳು ಒಂದೇ ರೀತಿಯ ಬರೀಲು ಬಿಲ್ಲವೆರಡು ಉಂಡು ಆದಿರೆರಡು ಉಂಡು ಬೇತೆ ಮೊಗವೀರಡು ಉಂಡು ಅಪ್ಪ ಅವಿಂಚಿನ ಬರೀ ಬಂಡ ಇಂಚಿನ ಹಿರೇಗೆ ಗೊತ್ತುಂಡು ಆಲ್ರೆಡಿ ಸಮುದಾಯ ಜನಕ್ಲೆಲ್ಲ ಗೊತ್ತುಂಡು ಅವು ರಕ್ತ ಸಂಬಂಧಗಳು ಒಂದು ಸೈಂಟಿಫಿಕಲಿ ಪ್ರೂವ್ ಆತ್ ನಾವು ನಮ್ಮ ಜಾತಿದವಲ ಬಳಿಯಿಂದಲ ಬಲಿ ಆ ಬರೀ ವ್ಯವಸ್ಥೆ ಇವನ್ ಬರಿತ ಬಗ್ಗೆನೇ ಒಂದು ಥೀಸಿಸ್ ಬತ್ತುಂಡು ಮಂಗಳೂರು ಯೂನಿವರ್ಸಿಟಿ ಬರೀ ಪಂಡದ ಆದ ಆಯ್ತು ಸೈನ್ಸ್ ದಾದ ಆಯ್ತು ಸಮಾಜಕ್ಕೆ ವಿಜ್ಞಾನದ ಆದ ಬಾರಿ ಮಲ್ಲ ಥೀಸಿಸ್ ಬಟ್ ಇದು ಬರೀನಿಲ್ಲ ಅವು ಮೌಢ್ಯ ಅಂತ ಬಂತ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಬೈದ ಅಪ್ಪ ಯಾನ್ ಸೋದರತೆ ಉಂಡು ಯಾನ್ ಪನೊನ್ನತ್ತು ಜಾನಪದ ಪನದುಂಡು ಬಟ್ ಎಂಕ್ಲ್ ಅಗತ್ಯ ಐತೆ ಸಾಮಾಜಿಕ ವ್ಯವಸ್ಥೆಗೆ ರಾಜಕೀಯ ವ್ಯವಸ್ಥೆಗೆ ಆ ಸೌಹಾರ್ದತೆ ಅಗತ್ಯ ಬಂತು ನಾವು ಬಿಲ್ಲವೇರು ಮುಗೇರರು ಆದಿ ದ್ರಾವಿಡರು ಮಾತ ಆ ಪಿರಾಕದ ಕಾಲಡ್ಲ ಒಂಜಿ ಮೆಗ್ಗಿ ಫಲಾಯನ ಚಿತ್ತನ ಒಂಜಿ ಸಂಬಂಧ ಸೌಹಾರ್ದ ಇತ್ತೇರು ಮಲ್ಪನ ನಮ್ಮ ಬಹುಶಃ ಈ ಅವಳಿ ವೀರೇರು ನಕಲು ಪಂಡ ಒಂಜಿ ಕಡೆಟಕ್ಲು ಒಂಜಿ ಪೊರ್ತುಡು ಬತ್ತು ಒಟ್ಟು ಸೇರುವೇರು ಪಂಡ ಬಹುಶಃ ಅಂಚಿತ್ತನ ಒಂಜಿ ಬಾಂಧವ್ಯ ಇತ್ತ ಮಾತ್ರ ಸಾಧ್ಯ ಉಂಟು ಸಾಮಾಜಿಕವಾದ ಇತ್ತನ ಮಾತ್ರನೇ ಒಂಜಿ ವ್ಯಕ್ತಿನಗಳು ಸೇರ ಸಾಧ್ಯನ ಆ ಬಾಂಧವ್ಯ ಇಜ್ಜಂದೆ ಸಮಾಜೋಡು ಇಜ್ಜಂದೆ ಆ ವ್ಯಕ್ತಿನಗಳು ಅಂಚ ಮಲ್ಪರ ಉಂಡ ಪಂಪನೆ ಪ್ರಶ್ನೆಗಳು ಬುಕ್ ಐತೆ ನಡುಟೆ ನಮ್ಮೈತೆ ಪ್ರಗತಿಪರ ಸೆಕ್ಯುಲಾರ್ ಪನ್ಪುನ ಆಶಯ ಅತ್ತನೆ ಚಳವಳಿ ಮಾತ ಪೋನಾಗ ಈ ಜನಪದೀಯ ನೆಲೆತ್ತ ಆಚರಣೆ ವಿಧಿವಿಧಾನಗಳು ನೆತ್ತ ಬಗ್ಗೆ ಅಕ್ಕೆಲ್ಲ ಒಂಜಿ ಭಿನ್ನವಾಯಿನ ಒಂಜಿ ನಿಲುವು ತೀರ್ಮಾನಗಳು ಮಾತ ಇಂದು ಈ ಧೋರಣೆಲು ದಾದಂಡ್ಲ ಈ ಮೂಲ ಆಚಾರ ವಿಚಾರ ಆರಾಧನೆಗೆ ದಾದಲ್ಲ ತೊಡಕು ತೊಂದರೆ ಆತನದಲ್ಲ ಇರು ಅಂಚನದಲ್ಲ ಇರ್ನ ಅಭಿಪ್ರಾಯ ಇಂಚನ ಏರ್ನ ತೀರ್ಮಾನಗಳು ಈ ಪ್ರಗತಿಪರ ಚಳವಳಿ ಅತ್ತಂಡ ಒಂಜಿ ಸೆಕ್ಯುಲಾರ್ ಪನ್ಪನಂಜಿ ಚಳವಳಿಲು ಒಲ್ಪಾಂಡ್ಲ ಈ ಜನಪದೀಯ ನಂಬಿಕೆಲೆಗ್ ಅತ್ತನ ಜನಪದೀಯರ್ನ ಆಚಾರ ವಿಚಾರಲೆಗ್ ದಾದಾಂಡ್ಲ ಅಕ್ಕಲ್ಟಪ್ಪನ ಇಡೀ ಒಂಜಿ ಆರಾಧನೆದ ಭಂಡಾರ ಉಂಟತ್ತೆ ಇನ್ನು ಪಿದೈಕೊನ ಯಾರೆ ಒಲ್ಪಂಡ ತೊಡಕಾತನ ಅಂತ ಕೇಳಿ ನಾನು ಎಕಡೆ ಪನ್ಲೆಕ್ಕನೆ ಈ ಚಳವಳಿಲು ಆತ್ ಕನ್ಸಿಡರ್ ಮಲ್ತಿದ್ದೀರಿ ಜಾನಪದನೇ ಕನ್ಸಿಡರ್ ಮಲ್ತಿದ್ದೀರಿ ಮ್ಯೂಸಿಕ್ನ ಕನ್ಸಿಡರ್ ಮಲ್ಪೇರಿ ಕಂಟೆಂಟ್ಸ್ ಕನ್ಸಿಡರ್ ಮಲ್ಪಿದ್ದೀರಿ ಜಾನಪದ ಮ್ಯೂಸಿಕ್ ತತ್ತದು ಚಳವಳಿ ಮಲ್ಪೇರಿ ಬಟ್ ಆ ಮ್ಯೂಸಿಕ್ ಉಲಯಪ್ನ ಕಂಟೆಂಟ್ಸ್ ವಿಚಾರಗಳು ಪರ್ಟಿಕ್ಯುಲರ್ ಬೇತ ಕರೆಕ್ಟ್ ಆಂಧ್ರೋಡು ಅಲ್ಪದ ಲೋಕಲ್ ಕಂಟೆಂಟ್ಸ್ ದತ್ತೋದು ಸಾಮಾಜಿಕ ಚಳವಳಿ ನಡಪುಡು ಬಟ್ ತುಳುನಾಡಿಗೆ ಬಂದಾಗ ನಮಕ್ ಮೈಸೂರು ಬ್ಯಾಂಗ್ಳೂರ್ದ ಆ ಕಡೆತವೇ ಕಂಟೆಂಟ್ಸ್ ಬರ್ಪಣೆ ಹೊರತು ಸೊ ಮುಲ್ಪ ನಮ್ಮನೆ ತುಳು ಪಂಪ್ನ ಒಂಜಿ ಎಂಚಿನ ಆಚಾರ ವಿಚಾರ ಉಂಡು ಅಥವಾ ಜಾನಪದ ಉಂಡು ಅಯ್ಯನೊಂಚೂರು ಬರಿಕೆ ದೀತೆರ್ ಬಂತನ ಒಂಜಿ ವಿಚಾರ ಸೊ ಅವು ಒಂಜಿ ತೊಡಕ ಅಂಡೊಂದು ಇತ್ತದ ಕಾಲಮಾನಗೆ ಬಂದಾಗ ರಘು ಧರ್ಮಸೇನರೆ ಇತ್ತದ ನಮ್ಮ ಕರಾವಳಿ ರೈಡು ಉಪನಂಚಿತನ ಈ ದೈವಾರಾಧನೆದ ಬರೀ ಮಲ್ಲೊಂಜಿ ವೈಭವಡು ನಡತೊಂದುಂಡಿದ್ದೆವು ಇದು ವೈಭವೀಕರಣ ಒವ್ವೇ ಕ್ಷೇತ್ರ ಪೋಣದು ತೂಂಡಲ್ಲ ಅತ್ತಂಡ ಒವ್ವೇ ಒಂಜಿ ಗ್ರಾಮ ಹಳ್ಳಿದ ಪ್ರದೇಶಕ್ಕೆ ಪೋಂಡಲ್ಲ ಅವು ಮೂಲ ಆಚರಣೆ ಮೂಲ ಆರಾಧನಾ ಕ್ರಮ ಇನ್ನು ಮಾತ ಎದುರು ಪಾಡ್ದು ಬರೀ ಮಲ್ಲ ಒಂಜಿ ಅದ್ದೂರಿದ ಒಂಜಿ ಆಚರಣೆ ಆರಾಧನೆ ಅವೊಂದು ಉಂಟು ಧನ್ಯವಾದ ಪರ್ ಅಂದು ಇವನ್ ಇತ್ತದ ಆರ್ಥಿಕ ಪ್ರಗತಿ
ಒಂದೇನು ಮಲ್ಪವುದುಂಡು. ನಮ್ಮನ್ನ ಹಿರಿಯರ್ನಾಗ್ಲು ಪೂರ್ವಿಕರ್ನಾಗ್ಲು ಎಂಚ ಆರಾಧನೆ ಮಲ್ತೋಗ್ತೀರಿ. ಕಾಡ್ದ ಪೂಲೆನು ಕೇಪುಲ ಪೂ ಪಾಡ್ದೆ ಒಂಜಿ ನೀರು ದಿದ್ದು ಒಂಜಿ ಎಂಚನ ಪಾತ್ರೆ ಪಗಡೆ ನೀರು ದಿದ್ದು ಆರಾಧನೆ ಮಲ್ತೋಗ್ತೀರಿ. ಅವು ಭಾರಿ ಸತ್ಯ ದೈವ ಆರಾಧನೆ. ಇತ್ತೆ ನಮ್ಮನ್ನ ಶಕ್ತಿ ಆರ್ಥಿಕ ಪ್ರಗತಿ ಜಾಸ್ತಿ ಜಾಸ್ತಿ ಯಾವುದು ಪೋನಾಗ ಐಕ್ ಪೂರ ಒಂದು ಸೇರೋದುಂಡು. ಈವನ್ ಗಣರಾಜ್ಯ ವ್ಯವಸ್ಥೆಡು ಮಾಂತ ಸಮುದಾಯಲು ಎಂಕ್ಲೆಂಕ್ಲ ಪಾಲನೆ ಕೇರ್ನ ಸಂದರ್ಭಡು ಎಂಕ್ಲ ರೆಪ್ರೆಸೆಂಟೇಷನ್ ಗೊತ್ತಾವಡು. ಎಂಕ್ಲ ರೆಪ್ರೆಸೆಂಟೇಷನ್ ಗೊತ್ತಾವಡು ಎಂಕ್ಲ ಪಾಲ್ ಗೊತ್ತಾವಡು ಬಂದಾಗ ಎಂಕ್ಲ ಅಲ್ಪ ಮೊಬಿಲೈಸ್ ಆವಡು. ಎಂಕ್ಲ ಸಮುದಾಯ ಒಟ್ಟು ಸೇರೋಡು. ಅವಾಗ ಅವು ವೈಭವಯುತವಾದೇ ಅಲ್ಪ ಪೂರ ಆವುದುಂಡು. ಸೊ ಪೊಲಿಟಿಕಲ್ ಸೈನ್ಸ್ದ ಇನ್ನೆರಡು ಏನಪ್ಪ ಮಾಡ ಈ ಇಂಜಿನ ಮೊಬಿಲೈಸೇಷನ್ ಸಾಮಾಜಿಕ ಮೊಬಿಲೈಸೇಷನ್ ಸಿಸ್ಟಮ್ಗೆ ಭಾರಿ ಪೂರಕವಾದ ನಡತದ ಉಂಟು. ಗಣರಾಜ್ಯ ವ್ಯವಸ್ಥೆಗೆ ಸ್ಟೇಟ್ಗೆ ಅಥವಾ ರಾಜಕೀಯ ವ್ಯವಸ್ಥೆಗೆ ಪೂರಕವಾದ ಉಂಟು. ಸೊ ಅಲ್ಪ ಈ ಒಂಜಿ ರೆಡಿಮೇಡ್ ಪೂರಕ ವ್ಯವಸ್ಥೆ ಅದು ಈ ಇಪ್ಪನಾಗ ಅಲ್ಪ ಆಯಾ ಸಮುದಾಯದ ನಾಯಕತ್ವ ಜಾತಿ ಸಂಘಟನೆಗಳು ಪಾಲು ಒಂದು ಪೂರ ಕೇಂದ್ರ ಸಂದರ್ಭ ಒಂದು ಕ್ರೋಢೀಕರಣ ಆಗುದುಂಟು. ಎಂಕ್ಲ ಸಮುದಾಯ ಈತ ಪಾಲು, ಎಂಕ್ಲ ಸಮುದಾಯಕ್ಕೆ ಮೀಸಲಾತಿ, ಎಂಕ್ಲ ಸಮುದಾಯಕ್ಕೆ ಭೂಮಿ, ಎಂಕ್ಲ ಸಮುದಾಯ ಭವನಗಳು, ಎಂಕ್ಲ ಸಮುದಾಯಗೂ ದೇವಸ್ಥಾನಗಳು ಆರ್ಥಿಕ ಸಂಸ್ಥೆಗಳು ಅಥವಾ ಆರ್ಥಿಕ ಸೌಲಭ್ಯಗಳು ಇಂದಿನ ಪೂರ ಕೊರ್ಲೆ. ಸೊ ಒಂದೇನು ಈ ಒಂದೊಂದು ವಿನ್ಯಾಸ ಸಾಮಾಜಿಕ ವಿನ್ಯಾಸ ಮತ್ತು ರಾಜಕೀಯ ವಿನ್ಯಾಸ. ಈ ಸಾಮಾಜಿಕ ವಿನ್ಯಾಸನು ಧಾರ್ಮಿಕ ವಿನ್ಯಾಸನ ಎಂಕ್ಲು ತುಳುನಾಡ್ದಾಗ ಕರೆಕ್ಟಾದ ಅರ್ಥ ಮಾಡ್ತೋಚ ಬೇತೆ ಲೈಕ್ ಇದ್ಗ ಮೈಸೂರು ಈ ಮಲೆ ಮಹದೇಶ್ವರ ಆರಾಧನೆ, ಮಂಟೆ ಸ್ವಾಮಿ ಆರಾಧನೆ ಪೂರ ಉಂಡು. ಏರ್ಲಾಗ್ಲು ಮೌಡಿ ಅಂತ ಪನ್ಪಿಜೀರು ಅದು ಬೆರಿಕ್ಲು ಇರ್ತಿಜೀರು. ಅವು ಭಾರಿ ಪೊರ್ಲುಡು ಭಾರಿ ಖುಷಿಡು ಭಾರಿ ವಿಜೃಂಭಣೆ ಒಂಜಿ ಈವನ್ ಆಯ್ತು ಕಂಟೆಂಟ್ಸ್ ಒರಿದಿನ ಅರ್ಥಲು ಒರಿಪೌದ ಅದು ಒರಿಪೌದೇರು ಒಂಚೂರು ಮಾಂಚಿಂಚ ಅಂಟ್ಲ ಏನು ಒರಿಪೌದುಲ್ಲೇರು. ಬಟ್ ನಮ್ಮಲ್ಪ ಈ ಅರ್ಥ ಒರಿದಿನ ಇಜ್ಜ ಅವೇ ಅರ್ಥ ವಿಘಟನೆ ಆಗುದುಂಟು. ಅರ್ಥಗೂ ಬೇತೆ ಅರ್ಥಲು ಸೇರೋದುಂಟು. ಕೇಪುಲಪು ದೀದ ಆರಾಧನೆ ಮಲ್ತೊತ್ತಿನ ಆ ಕಾಲವು ಇತ್ತೆ ಎಂಚ ಆರಾಧನೆ ನಡ್ತುಂಡು. ಒಂದು ದೈವಲ ಪನ್ಪುಂಡಿಗೆ ಏನು ತೋಡ ಬರೀತ ಕೇಪುಲ ಪುಟ್ಟು ಸೃಷ್ಟಿಯಾತನ ಅಂದು ಇತ್ತೆ ಅವು ಬೇತೆ ಎನ್ನ ಶಕ್ತಿ ಸಾಮರ್ಥ್ಯ ಎಂಚಿನ ಎನ್ನ ಸಮುದಾಯದ ಸಾಮರ್ಥ್ಯ ಎಂಚಿನ ಅವು ಸಾಮಾಜಿಕ ಸಾಮರ್ಥ್ಯ ಇಪ್ಪು, ಜನಸಂಖ್ಯೆದ ಸಾಮರ್ಥ್ಯ ಇಪ್ಪು, ರಾಜಕೀಯ ಸಾಮರ್ಥ್ಯ ಇಪ್ಪು, ಪ್ರಭಾವ ಇಪ್ಪು, ಅಧಿಕಾರ ವಲಯ, ಉದ್ಯೋಗದ ವಲಯ, ಇನ್ಫ್ಲುಯೆನ್ಸು ಒಂದು ಪೂರ ಒಂದೇನು ಪೂರ ಸಮಾಜ ವಿಜ್ಞಾನಿಗಳು ಈ ವಿದ್ಯಮಾನನು ದಿವೋದು ಒಟ್ಟು ತುಳುನಾಡನ್ನು ಅಧ್ಯಯನ ಮಲ್ಪೊಡಿತ್ತುಂಡು. ಐತ ಒಟ್ಟಿಗೆ ಕರೆಕ್ಟ್ ಈತ ಇರ್ಮನ್ಲೆಕ್ಕ ತುಳುನಾಡನ್ನು ಅಧ್ಯಯನ ಮಂತಂದು ಬಂದಾಗನೆ ತನ್ನ ಮನ್ಪೊಡ ಆಯ್ನ ವಿಚಾರನ ಆದಿತ್ತನ ಆವಡಿತ್ತಾನೆ. ಸರಿ, ಈ ದೈವಾರಾಧನೆದ ವ್ಯಾಪ್ತಿ ಇಡ್ಲ ಒಂಜಿ ಐಟೊಂಜಿ ಅಂತಸ್ತು ಆತನೊಂಜಿ ನಮ್ಮ ದಾದವನ್ಪ ಒಂಜಿ ಅಂತಸ್ತುನು ಭಾರಿ ಸ್ಪಷ್ಟವಾದ ಮಕಲ್ಪ ತೂಯರೆ ತಿಕ್ಕೊಂಡು ಅತ್ತೆ ಆ ರೀತಿದ ಒಂಜಿ ಏನೊಂಜಿ ಸಪ್ರೇಟ್ ಮಂತದ ತೂಪು ನಂಚಿತ್ತನ ಅಥವಾ ಜಾತಿದ ವರ್ಗೀಕರಣ ಅಲ್ಲ ಆ ದೈವಾರಾಧನೆದ ಉಲೈಡ್ ಅಥವಾ ಆ ಚೌಕಟ್ಟದ ಉಲೈಡ್ ತೂಯರೆ ಹಾಕೊಂಡು ಅವು ದಾಯಿಗೆ ಬತ್ತಂಡು ದಾಯಿಗೆ ಹುಂಡು ಒಂದೊಂದು ಬಾರಿ ಮಲ್ಲ ಜಿಜ್ಞಾಸೆ ಆದಿಜ್ಜೆ ಐಕ್ಯಾನೆ ಕಡಿಂಚ ಬಂತೀನಿ. ರಾಜಕೀಯ ವಿಜ್ಞಾನ, ಪೊಲಿಟಿಕಲ್ ಸೈನ್ಸ್, ಇತರ ಸಮಾಜ ವಿಜ್ಞಾನ, ಸಂವಿಧಾನ. ಸೊ ಈ ಹಿನ್ನೆಲೆಡು ಒಟ್ಟು ಎಂಕ್ಲ ಆರಾಧನೆ ತುಳು ಬದುಕುನಲ್ಲ ಒಂಚೂರು ತೂವಡ ಹಾಕೊಂಡು ಆ ಮೂಜಿ ವಿಚಾರನು ದಿವೋದು ಎಂಕ್ಲ ಬದುಕು ತುಳುನಾಡುನು ಗ್ರಹಣ ಮಲ್ತಂಡ ಈ ಅಂತಸ್ತುಲು ಅವು ಸರಿಯ ತಪ್ಪು ಅಂದ್ರೆ ಎಂಕ್ಲು ಪಂಟ್ರ ಹಾಕೊಂಡು ಇವ ಸಂವಿಧಾನ ಅಂಬೇಡ್ಕರ್ ಸಂವಿಧಾನ
ಕೊರ್ತನ ದೇಶ ಕೊರ್ತನ ಬರೀ ದಲಿತರಿಗೆ ಹತ್ತು ಸರಿ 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 ಅಪ್ಪ ಮಾಂತರಿಗಳ ಸಮಾನವಾದ ಪಾಲುಂಡು. ಅದ್ರ ಜೊತೆಗೆ ಆ ಸೋದರತ್ವದ ಪರಿಕಲ್ಪನೆ ಅವ್ರು ಬಂದ್ಪೇರು ಅಂಬೇಡ್ಕರ್. ಸ್ವಾತಂತ್ರ್ಯ ಸಮಾನತೆ ಹಿಡ್ದೆಲ್ಲ ಜಾಸ್ತಿ ಯಾನು ಮಹತ್ವ ಕೊರ್ಪನ ಸೋದರತೆಗೆ. ಆ ಸೋದರತೆ ಅರ್ಥ ಅಂಡ ಆ ದೈವ ಕಲಟ್ಟು ನಡಪನ ವ್ಯತ್ಯಾಸಲು ಎಂಕ್ ಎನ್ನ ಮನಸ್ಸಿಗೆ ಬರ್ಪುಂಡು, ಎನ್ನ ಗ್ರಹಿಕೆ ಬರ್ಪುಂಡು. ಸೊ ಆ ಸೋದರತ ಕಲ್ ಐಕ್ಯ ಯಾರು ಏನು ಐಕ್ಯ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊಡ್ಪ ಹೆಂಗ್ ಸ್ವಾತಂತ್ರ್ಯ ಮುಖ್ಯ ಅವತ್ತು ಸ್ವಾತಂತ್ರ್ಯ ಮುಖ್ಯನೇ ನೆಕ್ ಕಂಪೇರ್ ಮಾಡ್ತಾನ ಸೋದರತೆ ಕಂಪೇರ್ ಮಾಡ್ತಾನೆ ಹೆಂಗೆ ಸೋದರತೆ ಮುಖ್ಯ. ಆ ಸೋದರತೆನೇ ಪಾಜೆ ಗುಡ್ಡೆಡು ಕಾಣದಾಡ್ದಿರು ಮೊಗೇರ್ಲು ಕೋಟೆ ಚಿನ್ನಯರು ತೋಜ್ಪವನ ಎನ್ನೊಂಜಿ ನಂಬಿಕೆ ಅಥವಾ ಯಶಕುಮಾರ್ಲ ಬಂತಾರೆ ಬೊಕ್ಕ ಪಾಠದಲ್ಲ ಪಾಠಾಂತರಲ್ಲ ತೋಜ್ಪವಲ್ಲ ಕೆಲವು ಪಾಠಾಂತರಗಳು ಅಂತ ಯಾವಳಿ ಬೇರೆ ವಿಚಾರಕ್ಕೆ ಬಂದಾಗಲ್ಲ ನಮ್ಮ ಕಡ್ಲೈನ್ ಪಾತೇರಿಯ ಕೋಟೆ ಚೆನ್ನಯ್ಯರು ಕಾನದ ಕಟ್ಟದೇರು ಮುದ್ದ ಕಳ್ಳರು ಒಂಜಿ ಕಡಿಟವರು ಒಟ್ಟ ಪೇರು ಅಂತ ಪನ್ಪನ ಅದೇ ಅಪ್ಪ ಒಂಜಿ ಸಹೋದರತೆದ ಒಂಜಿ ಇಡೀ ಒಂಜಿ ಮಲ್ಲ ಒಂಜಿ ಒಂಜಿ ಚಿತ್ರಣ ವಿನ್ಯಾಸ ಭಾರಿ ಮಲ್ಲ ಒಂಜಿ ವಿನ್ಯಾಸ ಐನು ಪಾಡ್ದ ನಡು ನಮ್ಮ ತೋಲಿಂದ ಪಂಡ ಬಹುಶಃ ಒಂಜಿ ಐತಿಹಾಸಿಕವಾದಲ ಒಂಜಿ ಉಲ್ಲೇಖ ಮಂತಲೇಖನೆ ನಮ್ಮ ಹಿರಿಯಕಲಿನ ಉಲ್ಲೇಖ ಮಂತದೇರು ಈ ರೀತಿ ಪಾತಿರ್ನಾಗ ಅಂಬೇಡ್ಕರ್ನ ನೆನಪು ಮನ್ಪನಾಗಲ್ಲ. ಅಂಬೇಡ್ಕರ್ಲ ಅಂಚಿನ ಸ್ವಾತಂತ್ರ್ಯ ಸಮಾನತೆ ಹಿಡಿದಲ್ಲ ಸಹೋದರತೆ ಭಾರಿ ಮಲ್ಲ ನಮ್ಮ ಆಶಯ ಆವಡಿತ್ತಂಡು ಆವಡೊಂದು ಪನ್ಪನೇನು ಉಲ್ಲೇಖ ಮಂತೊಂದು ಉಲ್ಲಾರ. ಮತ್ತು ರಘು ಧರ್ಮಸೇನರೇ ಅಪ್ಪಗಂಟ ದೈವಾರಾಧನೆದ ಕಲಾಟ್ ಈ ಸಹೋದರತೆನ ಇಂಚ ನಮ್ಮ ಕೊನವಲಿ ತೂವಲಿ ಇನ್ನು ತೂವಲಿ ಅಥವಾ ತೂವಡು ಏನು ಸುಮಾರು ಕರೆಕ್ಟ್ ಪೈನ ಪನೋಲ್ ಇದೆ ಹೆಂಗೆ ಕಾಣದ ಕಟ್ಟದಿರು ಅರ್ಥ ಆಪ್ನ ಕೋಟೆ ಚೆನ್ನೈರನ್ನ ಏನು ಅರ್ಥ ಮಲ್ತೊಂಡ ಮಾತ್ರ ಹೆಂಗೆ ಕಾಣ ಹಿಡ್ದಿರ ಅರ್ಥ ಆಪ್ನಿ ಮುದ್ದ ಕಲಲ್ಲಿ ಹೆಂಗೆ ಅರ್ಥ ಅಂಡ ಕಾಣ ಹಿಡ್ದಿರ ಅರ್ಥ ಆಪೇರು ಆ ಸಮುದಾಯದಲ್ಲಿ ಹೆಂಗೆ ಅರ್ಥ ಅಂಡ ಎನ್ನ ಸಮುದಾಯದಲ್ಲಿ ಅರ್ಥ ಆಪುಂಡು ಇದನ್ನ ಏನು ಬರೀ ಜಾತಿವಾದಿ ಆಪೆ ಒಂದು ಸಮಸ್ಯೆ. ಅಂಬೇಡ್ಕರ್ ಅಂತೀನಿ ಜಾತಿಯ ಬಗ್ಗೆ ಪಾತಿರ್ಲ ಜಾತಿವಾದಿ ಆವಚ್ಚಿ ಅವಾಗ ಎನ್ನ ಸಮುದಾಯ ಎನ್ನ ಈವನ್ ಎನ್ನ ಸಮುದಾಯದ ಒಂಜಿ ದೈವನ ವೀರ್ಯರ ಎಂಗೆ ಅರ್ಥ ಅವಡ ಎಂಗೆ ಬೇತೆ ಸಮುದಾಯದ ವೀರ್ಯರೆಲ್ಲ ಅರ್ಥ ಅವಡು ಬೇತೆ ಸಮುದಾಯ ಅರ್ಥ ಅವಡು ಆ ಓದುವಿಕೆ ಆ ಅರ್ಥೈಸುವಿಕೆಡು ಎಡ್ಡೆ ಬದುಕು ಇಪ್ಪನ ಸೌಹಾರ್ದ ತುಳುನಾಡು ಇಪ್ಪನ ಸೋದರತೆ ತುಳುನಾಡು ಅಲ್ಲಿ ಇಪ್ಪನ ಯಾನು ಎನ್ನೇನೇ ಮಲ್ತ ಪೋಂಡ ಯಾನು ಆ ದೈವಲೆಲ್ಲ ಏನು ಆರಾಧನೆ ಮಲ್ಪಡು ಆ ದೈವಲೆಗಳ ಏನು ಮಾನ್ಯತೆಗಳು ಅವುಲ ಎನ್ನವೇ ದೈವಲು ಯಾನ್ ಅಪಗಂಡ ಇರು ಇಂಚ ಪತ್ತಿರೊಂದು ಪತ್ತಿನ ವಿಷಯ ನಮ್ಮ ಏತ್ ಕೋಟಿ ಚೆನ್ನೈಯರಿಗೆ ಆದ್ಯತೆ ಜನಪ್ರಿಯತೆ ಬರ್ತದಂಡ ಕಾನದ ಕಟ್ಟದೆಯರಿಗೆಲ್ಲ ಅವೇ ರೀತಿಯ ಒಂಜಿ ಆದ್ಯತೆ ತಿಕ್ಕೊಡು ತಂಡ ಆ ವಿಚಾರ ಅರ್ಥ ಆಗೋದು ಮಾತಾ ಸಮುದಾಯದ ಕಲೆಗೆಲ್ಲ ಅತ್ತೆ ಕೋಟಿ ಚೆನ್ನೈಯರಿಗೆ ತಂಜಿ ಬಾರಿ ಮಲ್ಲ ಒಂಜಿ ಪ್ರಭಾವ ವಲಯ ತನ್ನ ಪ್ರಚಾರದ ವಲಯ ಈ ತುಳುನಾಡು ನಮಗೆ ತುಯರ ಸಾಧ್ಯ ಆಪುಂಡು ಅವೇ ಕಾನದ ಕಟ್ಟದರಿಗೆ ಆತ ಮಲ್ಲ ಪ್ರಭಾವ ವಲಯ ತುಯರ ಜನ ಏರ್ಪನ್ ಲೆಕ್ಕನೆ ಮುದ್ದ ಕಳಲಗ್ ಮೆಕಲೆಗೆ ಮಲ್ಲ ಮಟ್ಟಡು ತುಯರ ತಿಕ್ಕೊಂದುಚ್ಚಿ ಆ ಒಂದುಚ್ಚಿ ಈರ್ಪನ್ ಪ್ರಕಾರಡು ಒಂಜಿ ಸಮುದಾಯನ ಬೊಕೊಂಜಿ ಸಮುದಾಯ ಬಾರಿ ಸ್ಪಷ್ಟವಾದ ಅರ್ಥಮಂತ ಉಂಡಂದಾಂಡ ನಮಗೆ ಈ ರೀತಿ ಒಂಜಿ ಸಹೋದರತೆಯನ್ನು ಬಾಂಧವ್ಯನು ಆರಾಧನೆದ ವಲಯಡ್ಲ ತುಯರ ಹಾಕೊಂಡು ಒಂದು ಆರಾಧನೆ ವಲಯಡ್ಲ ತೂರ ಹಾಕೊಂಡು ಸಾಮಾಜಿಕ ಬದುಕುಲ ತೂರ ಹಾಕೊಂಡು ಸಾಮಾಜಿಕ ಬದುಕುಡ್ಲ ಅಂತ ನಮಗೆ ಭಾರಿ ಪೊರ್ಲದ ತುಳುನಾಡನ್ನು ಕಟ್ಟರ ಹಾಕೊಂಡು ಬಾರಿ ಪೊರ್ಲುದ ಒಂಜಿ ಸಹೋದರತೆದ ತುಳುನಾಡು ಅಂತ ಇನ್ನು ಎಂಕ್ಲೆಗ ಆ ತುಳುನಾಡು ಬೋಡಿತ್ತಿನ ಆ ತುಳುನಾಡನ್ನ ಅಗ್ಲು ತೋಜ್ಪಾದ ಪೋತೇರಿ ಎಂಕ್ಲೆಗ ಅರ್ಥ ಆತಜಿ ತೊಜಿಪಾದ ಪೋತೇರು ಅಂದ್ ಪಲ್ಲೆಕನೆ ಕೋಟಿ ಚೆನ್ನಯ್ಯರು ಮುದ್ದ ಕಳಲ್ಲೇರು ಕಾನದ ಕಟ್ಟದೇರು ನಕಲು ಒಂಜಿ ಸಂದರ್ಭ ಅಕಲು ಒಟ್ಟಾದ ಒಂಜಿ ಜಾಗಿಡ್ ಬತ್ತು ಉಂತಿ ಅಂದ ಪಂಡ ನಮಕ್ ಇನಿ ನಮ್ಮ ತೆರಿಯೋ ನಡಾಯಿನ ಆ ಕಾಲಡಪಗ ವಾ ರೀತಿ ಒಂಜಿ ಸಹೋದರತೆ ಇತ್ತಂಡು ಅಂತ ಮತ್ತೆ ಬೊಕ ಈರೈನು ಪಿರೊಂಜಲಿ ವಿಶ್ಲೇಷಣೆ ಮಾಡ್ತಾರೆ ಇಂಚಿನ ನಮ್ಮ ಜಾತಿ ಸಮುದಾಯದ ಒಡೆಯದ ಬಳಿ ಬನ್ನಗಲ ಬೇತೆ ಜಾತಿ ಸಮುದಾಯಡ್ಲ ಒಂಜೇ ತರತ್ತ ಬರೀನು ನಮಕ್ ತುಯರ ಸಾಧ್ಯತೆ ಆಪುಂಡು ಒಂದು ಸೊ ಅಂಚಾದಪ್ಪನಾಗ ಆ ಸಹೋದರತೆ ಇತ್ತೆ ಈ ಪೊರ್ತುಡು ನಮಗೆ ಅಗತ್ಯ ಅತ್ತೆ ಅಂತ ತುಳುನಾಡದ ಒಂಜಿ ಐಕ್ಯತೆ ಬೊಕ್ಕ ಮುಲ್ಪದ ಒಂಜಿ ಉಪ್ಪನ ಇತ್ತೆ ನಡತೊಂದು ಉಪ್ಪನ ವಿದ್ಯಮಾನಲು ದಾದೊಂಡ್ಲ
ಆ ವಿದ್ಯಮಾನದ ಅದನ್ನು ಅಂಚಿತ್ತನ ಒಂಜಿ ವೆರಿ ನಮ್ಮ ಸೆನ್ಸೇಷನಲ್ ಮಲ್ಪ ಹಿಡಿದು ಮಾತು ಒಂದು ಚೂರು ಪಿತೈ ಬರ್ತದೆ ಒಂಜಿ ಶಾಂತಿ ನೆಮ್ಮದಿದು ಬದುಕೋಡು ಒಂದು ಪಂಡ ಈ ರೀತಿದೊಂಜಿ ಸಹೋದರತೆ ಬೋಡದು ಮನ್ಪಾರು ಅವೇ ಧಾರ್ಮಿಕತೆ ತುಳುನಾಡದ ಧರ್ಮ ಉಂಡು ಯಾನ್ ತುಳುನಾಡದ ಧರ್ಮ ಅನ್ಪೆ ತುಳುನಾಡಿಗೆ ಒಂಜಿ ಧರ್ಮ ಉಂಟು ತುಳುನಾಡಿಗೆ ಒಂಜಿ ಧರ್ಮ ಉಂಟು ಅವು ತುಳುನಾಡದ ಧರ್ಮ ಅವೇ ಕೇಪುಲ ಪೂ ಪಾಡ್ದು ಒಂಚೊಂಬು ನೀರು ದೀದು ಆರಾಧನೆ ಮಾಡ್ಕೊಂಡು ಅವು ತುಳುನಾಡದ ಧರ್ಮ ಪೂ ನೀರು ದೀಪ ಅವು ತುಳುನಾಡದ ಧರ್ಮ ಆ ತುಳುನಾಡದ ಧರ್ಮ ಆನಿ ನಮ್ಮ ಭಾರತ ಕೃಷಿನ ಏಪ ಬರಿಕಿದೀಪನ ಆನಿ ಪೋತುಂಡು ನಮ್ಮ ಯಪ್ಪ ಬೆನ್ಪುನೆ ನುಂತಾದನ ಆನಿಗೆ ನಮ್ಮ ತುಳುನಾಡದ ಧರ್ಮ ಅಲ ಪೋತುಂಡು ಮಾಡ್ಪಾರು ಅದು ಪೋತುಂಡು ಪಿರಬುರುದುಂಡು ಆಚರಣೆ ಬೆನ್ನಿಜ್ಜಿ ನೀರು ಅಂದ್ರೆ ಬೆನ್ನಿ ನೀರದ ಸಮಸ್ಯೆಲು ನೀರು ಪಂಡಿ ಬೆಟ್ಟಿ ಬರೀ ಅವು ಎಂಜಿನ ಬರೀ ನೀರತ್ತ ಎಡ್ ಜನ ಬದುಕೊಂಡು ಸುದೇ ಪಂಡ ಖಾಲಿ ಅವು ನೀರತ್ತು ಪರಪಿನ ನೀರು ಮಾತ್ರ ಎತ್ತತ್ತು ಸಂಸ್ಕೃತಿ ಉಂಡು ಜನ ಬದುಕೊಂಡು ವ್ಯಾಪಾರ ಉಂಡು ನೈಸರ್ಗಿಕ ಸಂಪತ್ತುಲು ಉಲ್ಲ ಬರ್ಸ ಉಂಡು ಬರ್ಸ ಸಮುದ್ರ ಸುದೆಟ್ ನೀರು ಪೋದು ಸೇರಿನ ಅವು ಬರ್ಸಾದ ವಾಪಸ್ ನಮ್ಮ ನಾಡಿಗೆ ಬರ್ಕೊಂಡು ಸೊ ಈ ಅಪಗ ಒಂದು ಪೂರ ಈ ನೈಸರ್ಗಿಕ ವ್ಯವಸ್ಥೆ ಪೂರ ಅವಳು ವೀರ್ಯರ್ನ ಎಂಚಿನ ಆರಾಧನೆಗೂ ಸಂಬಂಧ ಉಂಡು ಇನ್ನು ಎಂಚಿನ ಒಂದು ನಮ್ಮ ಬರೀ ಆರಾಧನೆಗೆ ಸೀಮಿತವಾಗ್ತದೆ ನೈಸರ್ಗಿಕ ಕೊರತೆಯಲ್ಲಿ ನಮಗೆ ಅರ್ಥ ಆಗೋದಿಜ್ಜಿ ನಿಸರ್ಗವನ್ನು ನಮ್ಮ ದೂರದಿತ್ತು ನಮಗೆ ಅರ್ಥ ಆಗ್ತದೆ ನಮ್ಮ ಆರಾಧನೆಯನ್ನು ವೈಭವಡು ಅದ್ದೂರಿಡು ಮನ್ಪುವ ಆಂಡ ಒಂದುವೇ ನಾಡನ್ ಇರ್ಪನ್ ಲೆಕ್ಕನೆ ಸುದೆ ಊರು ನಮ್ಮ ನಿಸರ್ಗ ನಮ್ಮ ಕಾಡು ಅಂದೇನು ಇಲ್ಲ ಒರಿಪಾವನ ಅತ್ತಂಡ ಏನು ಯಥಾ ಪ್ರಕಾರ ತೂಪನ ಚಿತ್ರ ಬೇಲೆ ನಮ್ಮ ಮಂತೊಂದಿಚ್ಚ ಇವನ್ ತುಳುನಾಡು ಬನ್ನಗ ಪಂಜುರ್ಲಿ ಪ್ರಥಮ ದೈವ ಅಂದ ಆ ಪಂಜುರ್ಲಿ ದೈವಗ ಉದ್ಭವ ಆಪುನ ಬೆನ್ನಿದ ಮೂಲಕ ಬೆನ್ನಿದ ಮೂಲಕನೇ ಎಮರ್ಜ್ ಆಪ್ನ ಉದ್ಭವ ಆತ್ನ ಸೊ ಅವೆಲ್ಲ ನಮ್ಮ ಅರ್ಥ ವಜ್ಜ ಅವು ಇವು ಇಡೀ ನಮ್ಮ ಇಡೀ ತುಳುನಾಡ್ದು ಮಾಂತ ಜನಕ್ಕೆ ನಾವು ಮಾಂತ ಇರಲ್ಲ ಒಂಜಿ ಸಮುದಾಯ ಅತ್ತು ಮಾಂತ ಸಮುದಾಯಲು ಫೇಸ್ ಮಲ್ಪನ ಮಾಂತ ರೀತಿಯ ಸಮಸ್ಯೆದ ಮೂಲಲು ಎಂಕ್ಲ ದೈವದ ಆರಾಧನೆ ಅರ್ಥ ಆತಂಡ್ರೆ ಆರಾಧನೆದ ಮೂಲ ಅರ್ಥಲು ಅರ್ಥ ಆತಚೆ ಆರಾಧನೆ ಅರ್ಥ ಆತ ನಾನು ಆರಾಧನೆದ ಮೂಲಲು ಅರ್ಥ ಆತಚ ಅರ್ಥ ಆತಚೆ ಖಂಡಿತ ಸಂವಿಧಾನ ಪುಸ್ತಕ ಅಂಬೇಡ್ಕರ್ ಬರೆತ್ನ ಸಂವಿಧಾನದ ಪುಸ್ತಕ ಅಂಕ್ಲೆ ಅರ್ಥ ಆಗ್ಬಿಡು ಪುಸ್ತಕ ಟೆಕ್ಸ್ಟ್ ಬುಕ್ ಅರ್ಥ ಆಗ್ಬಿಡು ಓದ್ವಾ ಟೆಕ್ಸ್ಟ್ ಬುಕ್ ಓದ್ವಾ ಅದು ಆಶಯಲ ಅರ್ಥ ಆಗ್ತದೆ ಶಾಲೆ ನಮಕ್ಕೆ ಪಾಠ ಆದಪ್ಪು ಆಶಯಲ ಅರ್ಥ ಆಗ್ತದೆ ಆಶಯಲು ಅವು ಆ ಸಂವಿಧಾನ ಬಿಂಬಿಸವನ ಆಶಯಲು ನಮಗೆ ಅರ್ಥ ಆಗುತ್ತೆ ಕಾನ್ಸ್ಟಿಟ್ಯೂಷನಲ್ ಫಿಲಾಸಫಿ ಉಂಡತೆ ಸಾಂವಿಧಾನಿಕ ಫಿಲಾಸಫಿ ನಮಗೆ ಅರ್ಥ ಆತಿಜಿ ಸಂವಿಧಾನದ ಆರ್ಟಿಕಲ್ಸ್ ಅರ್ಥ ಆತನ 1 2 3 150 120 ಅಂಚನೆ ಭೂತಾರಾಧನೆದಲ್ಲ ದೈವಾರಾಧನೆ ಇಡ್ಲ ನಮ್ಮ ಏನೊಂಜಿ ಬರೀ ಮಿತ್ತದಾಯ್ತ ಒಂಜಿ ವೈಭವನ ಮಾತ್ರ ತಗೊಂದಿಲ್ಲ ಆತನ ಕಾರ್ಣಿಕನ ತಗೊಂದಿಲ್ಲ ಇರ್ವನ್ಪ್ಲೇಕ ಕಾರ್ಣಿಕನ ತಗೋದಿಲ್ಲ ಬಟ್ ಒಂಜಿ ಬರೀ ವಿಧಿವಿಧಾನವು ಆರಾಧನೆಗೆ ಮಾತ್ರ ಸೀಮಿತ ಅದು ಆಯ್ತ ಮೂಲ ಅರ್ಥಲೆಂಚಿನ ನಿಗೂಢ ಅರ್ಥಲೆಂಚಿನ ಆಶಯಲದಾದ ನಿಸರ್ಗಗಳಾದ ಸಂಬಂಧ ಉಂಟು ನೀರುಗಳಾದ ಸಂಬಂಧ ಉಂಟು ಕಾರ್ಣಿಕಗಳಾದ ಸಂಬಂಧ ಉಂಟು ಸೊ ಅವೇನು ಹಿರಿಯನಿಗೆ ಪಣದು ಬೋತಿರು ಸಂಧಿ ಪಾಡ್ದನ ಇವನ್ ಭೂತಾರಾಧನೆ ಮೂಲಕ ಪಣದು ಬೋತಿರು ಅವು ನಮ್ಮ ಹೆಂಚಿನ ಮಲ್ತ ಆ ಒಂಜಿ ಊರದ ಭೂತಾಗ್ಲ ನನ್ನಜಿ ಊರದ ಭೂತಾಗ್ಲ ಸಂಬಂಧ ಇಜ್ಜಿ ಇವನ್ ಶಿರಾಡಿದಲ್ಪ ಗಿನಿಭೂತ ಅಂಜಿ ಉಂಡು ಗಿನಿಭೂತದ ಬಗ್ಗೆ ಚಿನ್ನಪ್ಪಗೌಡರು ಎಕ್ಸ್ಪ್ಲೈನ್ ಮಾಡ್ತೀರಿ ಉಲ್ಲೇಖ ಮಾಡ್ತೀರಿ ಗಿನಿಭೂತ ಅಂತ ಅಪ್ಪ ಪ್ರಸರಣ ಉಂಡತೆ ತುಳುನಾಡು ಪ್ರಸರಣ ಭೂತಾರಾಧನೆ ದೈವಾರಾಧನೆ ಅವಲಿ ವೀರರ ಆರಾಧನೆ ಬೆತ್ತೆ ಬೆತ್ತೆ ರೀತಿ ಪ್ರಸರಣ ಆಗೋದು ಪೋಪುಂಡು ದಾಯ ಪ್ರಸರಣ ಆತಂಡು ಪಂತ್ ಗಂಭೀರವಾದ ಮಾತ್ರೆಗಳ ಆಪಜಿ ಅಲ್ಲ ಒಂಚ ವಿದ್ವಾಂಸ ವಲಯ ನಮ್ಮ ತೂ ಓಡಿತ್ತುಂಡು ಆ ಪ್ರಸರಣದ ಆಪನು ಹೈಬ್ರಿಡ್ ಲೆವೆಲ್ ಯಾನ್ ಹೈಬ್ರಿಡ್ ಕಾರಣ ಯಾನ್ ಎನ್ನ ಒಂಜಿ ಕಾನ್ಸೆಪ್ಟ್ ಹೈಬ್ರಿಡ್ ಮಟ್ಟಗಳ ದೈವಾರಾಧನೆ ನಮ್ಗೆ ಕೊಣತ್ತ ಬೇತೆ ಪೊಸತ್ತ ಅದು ಗಿನಿಭೂತ ಅಂದು ಅವು ಇವನ್ ಅಲ್ಪ ಪ್ರಾಣಿದ ಸಂಬಂಧಪಟ್ಟನೆ ಇಪ್ಪು ಪಕ್ಕಿಲೆಗೆ ಸಂಬಂಧಪಟ್ಟನೆ ಇಪ್ಪು ಬಟ್
ಆ ಲೆವೆಲ್ಗೆ ಒಂದು ಕ್ರಿಯೇಟಿವಿಟಿ ತುಳುನಾಡದ ಧಾರ್ಮಿಕತೆ ಉಂಟು ಕ್ರಿಯೇಟಿವಿಟಿನೇ ತಪ್ಪತ್ತವು ಆ ಕ್ರಿಯೇಟಿವಿಟಿ ಧಾರ್ಮಿಕತೆ ಹೆಂಚಿನ ಅದೇ ದಾಯ ಅಂಚೆ ಬತ್ತನ ಅರ್ಥನು ಧರ್ಮದಾದ ಅರ್ಥನು ಕೊರಗ ತನಿಯನ ಆರಾಧನೆಲ್ಲ ತಪ್ಪ ಬಾರಿ ಮಲ್ಲ ಮಟ್ಟಡೋ ಜನಪ್ರಿಯವಾಯದೊಂಜಿ ನಡತೊಂದುಂಟು ಒಂದು ಅಂಡ ಕೊರಗ ತನಿಯನ ಆಶಯದಾದ ಐನದ ಮಾತು ಕಿವಿ ಕೊರಪು ಜೈಕ್ ಸಂಚಿತನ ಮಾತು ಕೆಲವು ವೈರುಧ್ಯಲು ನಮ್ಮ ನಡುಟೆ ಉಂಟು. ಸರಿ ಯಾನು ರಘು ಧರ್ಮಸೇನರೇ ನಮ್ಮ ಸುಮಾರು ಪಡ್ದು ಪಾತಿರಿಯ ಸುಮಾರು ವಿಷಯ ಅಂತ ಯಾನು ಈ ಪಾತ್ರಕತೆ ಸಮಾಪನ ಮನ್ಪಡಾಪುಂಡು ಬಂದುಲೆ ಯಾನು ಇನಿತ ಬರ್ತರು ಎಂಕಲ ಈ ಒಂಜಿ ತುಳು ತುಡರ್ ತುಳುಟು ಪಾತೆರ್ಗ ಈ ಒಂಜಿ ಪಾತೆರಕತೆ ಕುಟ್ಟೋಟ ಎಂಕ್ಲೊಟ್ಟಿಗೆ ರಘು ಧರ್ಮಸೇನ ಬೇರೆ ಬಾರಿ ಪೊರ್ಲುಟೆ ಬೊಕ್ಕ ಬಾರಿ ಯಾನು ಸುರಕೆ ಪನ್ಲೆಕ ಒಂಜಿ ಆಳವಾಯಿನ ಒಂಜಿ ಚಿಂತನೆ ಬೊಕ್ಕ ವಿಮರ್ಶಾ ಕ್ರಮ ಉಂಡು ಆ ನೆಲೆಟೆ ಆರು ದೈವಾರಾಧನೆಯನ್ನು ತೂಪುನ ಬೊಕ್ಕ ಜನಸಾಮಾನ್ಯರು ತೂವಡಾಯನ ಬೊಕ್ಕ ತೂವಡಾಯನ ಬೊಕ್ಕ ಅಲ್ಪ ಪುನಂಜಿ ಮೂಲೊಂಜಿ ಆಶಯನರು ನಮ್ಮ ಎದುರುದಿಯರು ಸಹೋದರತೆ ಜೊತೆ ಅಂತ ಆ ಸಹೋದರತೆನ ನಮ್ಮ ದೈವಲು ನಮಕ್ ತೊಜಿಪಾದ ಕೊರ್ತಾ ಐನು ನಮ್ಮ ಇನ್ನಿತ ಪೊರ್ತುಡು ಈ ತುಳುನಾಡು ನಮ್ಮ ಮಾತೆರ್ಲೈಕ್ ಸಾಕ್ಷೀಭೂತರ ಆವಡು ಪನ್ಪನೊಂಜಿ ಆಶಯ ಅರ್ನಂಜಿ ಪಾತ್ರಕತೆ ಅಡಿತ್ತಂಡು ರಘು ಧರ್ಮಸೇನರು ಅರು ಬೆಳ್ತಂಗಡಿದ ಬಂಗಾಡಿದ ಸತ್ಯ ಸಾರಮಾಣಿ ಮೂಲಕ್ಷೇತ್ರ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದ ಕಾರ್ಯನಿರ್ವಹಣೆ ಮಂತಂದುಲ್ಲೇರು ಅರೆಗೆ ವೃತ್ತಿರು ಉಪನ್ಯಾಸಕ್ಕಿರಲ್ಲ ಅಂದು ಅರೆಗೆ ಸಮಸ್ತ ತುಳುನಾಡದ ಬಂಧುಗಳ ಪರವಾದ ಮೋಕೆದ ಸೋಲ್ಮೆನ ಸಂತಾವದಲ್ಲೇ ತುಳು ತುಡರ್ ಪಾತ್ರಕತೆ ನಡೆ ಸಮಾಪನ ಮಂದದಲ್ಲೇ ಸೋಲ್ಮೆನ